ಗೇನದ ಪೊಲುಬು ಪಟ್ಟೊನ್ರೆ ಉಪ್ಪುನ ಶ್ರೀಮತಿ ದಿವ್ಯ ಮೆರೆನ ಕಿರು ಪರಿಚಯ ಇಂಚ ಉಂಡು. ಕುಡ್ಲದ ಕುಲ್ಶೇಖರ ಮೇರ್ನ ಪುಟ್ಟದನ ಊರು. ಬಲ್ಮಠದ ಸರಕಾರಿ ಶಿಕ್ಷಕ ಶಿಕ್ಷಣ ಸಂಸ್ಥೆಡ್ ಡಿ.ಎಡ್ ಪದವಿ ಮಲ್ತಿನ ಮೇರ್ ಕುವೆಂಪು ವಿಶ್ವವಿದ್ಯಾನಿಲಯಡು BSc ಪದವಿ, ಮಂಗಳೂರು ವಿಶ್ವವಿದ್ಯಾನಿಲಯಡು ತುಳು ಸ್ನಾತಕೋತ್ತರ ಪದವಿ ಪಡೆಯೊಂದೇರು. ಮೇರ್ 2014ದಿಂಚ ಕುಡ್ಲದ ಎಕ್ಕೂರ್ದ ಕೇಂದ್ರೀಯ ವಿದ್ಯಾಲಯಡ್ ಪ್ರಾಥಮಿಕ ಶಾಲಾ ಶಿಕ್ಷಕಿಯಾದ ಬೆನೊಂದುಲ್ಲೆ. ಪುಸ್ತಕ ಓದುನ, ಬರೆಪುನ, ಭಾಷಣ, ಬೇತೆ ಬೇತೆ ಮೂಲೊಡ್ದು ಕತೆ ಒಟ್ಟು ಮಲ್ಪುನ ಮೇರೆನ ಆಸಕ್ತಿದ ವಿಷಯಲು. ಮೇಡಮ್ ಇನಿತ ಗೇನದ ಪೊಲಬ್ ಕೊರಡು ಪಂದ್ ಭಿನ್ನೈತೊಂದುಲ್ಲೆ. ನಮಸ್ಕಾರ. ನೂತ ಒರ್ಮನೆ ವೆಬಿನಾರ್ಗ್ ಸೇರ್ದಿನ ಮಾತಾ ಗ್ರೂಪ್ಲೆಗ್ ಹಿರಿಯರೆಗ್ ವಿದ್ವಾಂಸರೆಗ್ ಅಪ್ಪನ ಸ್ಥಾನಡು ಸಂಸ್ಥೆನ ಜೋಕೆ ಮಲ್ಪುನ ಪ್ರಾಂಶುಪಾಲರೆಗ್ ಅಂಚನೆ ಮಾಧವ ಸರ್ಗ್ ಮಾತೆರೆಗ್ಲ ಕರೆತಗ್ಗಾದ ಬೆರಿಬಗ್ಗಾದ ಕುಡಿಯೋನೊಂದುಲ್ಲೆ. ಇನಿಕ ಎನ್ನ ವಿಚಾರ ತುಳುವ ಕತೆಕ್ಲೇಡ್ ಜನಪದ. ತುಳುತ ಕತೆಕ್ಲೇಡ್ ಜನಪದೇರು ಅಕ್ಲೆನ ಚಾತುರ್ಪುನು ಎಂಚ ತೋಜಾದೇರು ಪಂದ್ ಎನ್ನ ಗೇನಗ ತೋಜಿನೇನು ತೆರಿಪಾವನ ಒಂಜಿ ಕಿನ್ಯ ಪ್ರಯತ್ನ ಮಾಡ್ತದೆ. ಈ ವಿಷಯಡ್ ಪಾತೆರ್ನವು ಸುಮಾರು ಉಂಡು. ಆಂಡಲ ಒಟ್ಟುದ ಇತಿಮಿತಿನ ತೆರೆದು ಎನ್ನ ಪಾತೆರನ್ನ ಸುರು ಮಲ್ಪೆ. ಕತೆ ಪನ್ಪುನ ವಿಚಾರನೆ ಮಾತೆರ್ನಲ ಕಿಬಿಕೊಂಡೆ ಮಲ್ಪುಂಡು. ಇಲ್ಲ ನಿಲಿಕೆ ಜೋಕ್ಲೆನ ಗಾಡ ಜಾಸ್ತಿ ಆನಗ ರಾಪಟ ಮಿತಿ ನೀರ್ನಗ ಬಲೆ ಜೋಕುಲೆ ಮೂಲುಕುಲ್ಲೆ ಕತೆ ಪನ್ಪಿನ ಅಜ್ಜಿನ ಪಾತೆರ ಅತಂಡ ಮಾಮಿ ಇಂಚ ಏರ್ನಲ ಕತೆ ಪನ್ಪುನಕ್ಲೇನ ಪಾತೆರ ಎಬಿಕ್ ಗೂರ್ಲೆಕನೆ ರಪ್ಪ ಮಾತ ಜೋಕುಲು ಸುತ್ತಪುಲೊಂತೇರು. ಬಹುಶಃ ಈ ಸಂಸ್ಕೃತಿ ನನದ ಜೋಕ್ಲೆಗ್ ನನ್ನ ಎನ್ನೆರೆಲ ತೀರನ್ನಿನ ವಿಷಯ ಪಂದೆ ಪನೊಲು. ಯಾನ್ಲ ಎನ್ನ ಬಾಲ್ಯೋಡು ಕತೆಕೇಂದೆ ಬಲತಿನಾಲೆ. ಅಮ್ಮ ದೊಡಮನಕುಲು ಬೀಡಿ ಕಟ್ಟೊಂತೇರು. ಬೀಡಿಗ್ ನೂಲು ಪಾಡೋಡು ಅಂಡ ಕತೆ ಪನೋಡು ಪಂಪಿನ ಕಂಡೀಷನ್ ದೀದೆ ಅಕ್ಲೆಗ್ ನೂಲು ಪಾಡರೆ ಪೋವಂತೆ. ಅಂಚಾದೆ ಇನಿ ಏನಡ ಒಂತೆ ಮಟ್ಟಿಗೆ ಕತೆಕ್ಲೆನ ಸಂಗ್ರಹ ಉಂಡು ಪಂದು ಪನೋಲಿ. ತುಳುಟು ಜನಪದ ಕತೆಕುಲು ಪಂಡ ಪಾರ್ದನದ ಕತೆಕುಲು ಅಜ್ಜಿ ಕತೆಕುಲು ಮುಖ್ಯವಾದ ನಮಕ್ ತೂಜಿಡ್ ಬರ್ಪ. ಶತಮಾನರ್ದು ಶತಮಾನಗ್ ತರೆರ್ದು ತರೆಕ್ ಬಾಯಿರ್ದು ಬಾಯಿಗ್ ಬೈದಿನ ಈ ಕತೆಕುಲು ಆನಿದ ಪರಪೋಕು ಅಕ್ಲೆನ ನುಡಿಗಟ್ಟುಲೆನ ನನ್ನ ದುಂಬುದ ತರೆಕ್ಲೆಗ್ ಕಲ್ಪಾವೊಂದು ಬುಲೆ ಒಂದು ಬೈದ. ಮರತು ಪೋಪಿನ ವಿಷಯನೇನು ಅಪಗಪಗ ನೆಂಪು ಪುಟ್ಟವು ನೆಟ್ಟು ಈ ಕತೆಕುಲು ಮಲ್ಲ ಪಾತ್ರನು ವಹಿಸಾವ. ಆನಿ ಆತಿನ ಅನ್ಯಾಯಲೇನು ಮರಪೆರೆ ಬಲ್ಯಂತಿನ ವಿಷಯಲೇನು ಒರಿಪೆರೆ ಬೋಡಾದ ಜನಕುಲು ಈ ಕತೆ ಪಾರ್ದನಲೇನು ಮೊಡೆದು ಪನಿಯರೆ ಸುರುಮಲ್ತೇರು. ಜನಪದ ಕತೆಕ್ಲೆಡ್ ಮುಖ್ಯವಾದ ನಮಕ್ ತೂಜಿಡ್ ಬರ್ಪಿನಿ ಪಾರ್ದನದ ಕತೆಕುಲು ಬೊಕ್ಕ ಅಜ್ಜಿ ಕತೆಕುಲು. ಇಂಚ ಜೋಕ್ಲೆನ ಜಪುಡ ಬೋಡಾದ ಅತ್ತಂಡ ಅಕ್ಲೆನ ಬಡವನು ಮರಪ ಬೋಡಾದ ಪನೊಂದಿನ ಈ ಅಜ್ಜಿ ಕತೆಕುಲು ಜೋಕ್ಲೆನ ಮನಸ್ಸಿನ ಅರ್ಲಾದ ಗೇನದ ಬುಲ್ಪುನು ತೋಜಾವುಂತ. ಇಂಚ ಅಜ್ಜಿನಕುಲು ಜೋಕ್ಲೆಗ್ ಮೌಲ್ಯನು ಜೀವನದ ಸತ್ಯಲೆನು ಬದುಕುನ ಬಗೆನು ಕಲ್ಪಾದಿನ ಗುರುಕುಲು. ಅನುಭವಡು ಪರ್ಂದಿನ ಅಜ್ಜಿನಕುಲು ಅಕ್ಲೆನ ಗೇನಡಿತ್ತಿ ಕತೆತ ಪೊದಿಕೆ ಬಿಚ್ಚೊಂದು ಒಂಜೊಂಜೇ ಕತೆನ ಪನೊಂದು ಪೋನಗ ಸುತ್ತ ಕುಲ್ದಿನ ಜೋಕುಲು ಉಂಗುತ್ತೊಂದು ಕೇನುನ ಪೊರ್ಲು ಅವು ಅನುಭವಿಸಿನಕ್ಲೆಗೆ ಗೊತ್ತು. ಕೆಲವೆಟ್ಟ ಕಾಲ್ಪನಿಕತೆ ಲೆಕ್ಕ ಮೀರ್ದು ಉಂಡು ಪಂದ ತೋಜಿಂಡಲ ಇಂಚಿನ ಆಯುರ್ಮೆ ಸಾಧ್ಯನೇ ಇಜ್ಜಿ ಪಂಪಿನ ಆಲೋಚನೆ ಬತ್ತಂಡಲ ಮನರಂಜನೆ ಗಾತ್ರ ಆ ಕತೆಕುಲು ಇತ್ತಂಡಲ ಅಜ್ಜಿ ಕತೆಕೇಂದ್ರ ಬಲತಿನ ಜೋಕುಲು ಎಡ್ಡೆ ಸಾದಿಗು ಬೂರ್ದಿನ ಅಂತೂ ಸತ್ಯ. ತುಳುತ ಅಜ್ಜಿ ಕತೆಕ್ಲೇಡು ನಮಕ್ ಹೆಚ್ಚಾದ ಕುದುಕೆ, ಪಿಲಿ, ಎಲಿ, ಕುಚ್ಚೆ, ಮಂಗೆ, ಗಿಳಿ, ನಾಯಿ, ಪೆತ್ತ, ಎರುಕುಲು ತೂಯರ ತಿಕ್ಕುವ. ಆಯನ ಕೃಷಿ ಬದುಕದ ಒಟ್ಟಿಗೆ ಸೇರ್ದಿನ ಪ್ರಾಣಿನೇನು ಸೇರಾದ ಆಯ ಸುರೂಪು ಕತೆ ಮೊಡೆಯರೆ ಸುರುಮಂತುಪೆರ್ಲ ಯಾವ. ಇಲ್ಲೆಕ್ಲ ಕೆಲವು ಕತೆಕ್ಲೇಡ್ ಪ್ರಾಣಿಲಾದೆ ಬೊಕ್ಕ ಕೆಲವಿಟ್ಟು ಪಾತೆರುನ ಪ್ರಾಣಿಲಾದ ಕೆಲವು ಸರ್ತಿ ಸಂಬಂಧದ ಪ್ರಾಣಿಲಾದ ತೋಜಿದು ಬರ್ಪ. ಈ ಪಾರ್ದನದ ಕತೆಕ್ಲೇಡ್ ನಮ್ಮ ಮುಖ್ಯವಾದ ಪನೋಡಾಂಡ ಕಲ್ಲೂಟಿ ಕಲ್ಕುಡ, ಕೊರಗತನಿಯ, ಪೋಡ್ಗಬ್ಬು ಇಂಚ ಕೆಲವಾತ ಕತೆಕುಲು ಇಲ್ಲ. ಸಮಾಜಡು ಒಂಜಿ ಕಾಲಡು ಬಲಿಷ್ಠವಾದಿತ್ತಿನ ವರ್ಗ
ಬೆಂಪಿನ ಬಾಲೆ ಮನಸ್ಸದ ಮುಗ್ದೆರೆನು ಎಂಚ ಮೋಸ ಮಲ್ತೇರು ಅಕುಲು ಒಂಜಿ ಪುಗಾರ್ತೆಗ್ ಬನ್ನಗ ಐನ ತಡೆಯರ ಆವಂದೆ ಅಕ್ಲೆನ ಬದುಕಿದ ಬೊಲ್ಪುನೆ ಎಂಚ ತೆಕ್ಕಾಯಿರು ಪಂಪಿನಂಚಿಂದ ವಿಷಯಲು ಈ ನಮಕ್ ಎಂಚ ತಿಳಿದುಂಡು ಈ ಒಂಜಿ ಪಾಡ್ದನದ ಕತೆಕ್ಲೆನ ಮೂಲಕನೇ ನಮಕ್ ತೆರೆದುಂಡು ಒಂಜಿ ಕಾಲಡಿ ಇಂಚ ನಡತದನ್ನು ಪಂಪಿನ ತೆರಿಪ ಒಂದು ಆನಿದ ಅನ್ಯಾಯನ ನನ್ನ ಏಪ್ಲ ಮರತಾಯ ಬಲ್ಲಿ ಪಂಪಿನಂಚಿನೇನು ಈ ಕತೆಕುಲು ನಮಕ್ ಎಚ್ಚರಿಗೆ ಕೊರ್ಪ ಅಂಚನೆ ನಮ್ಮ ಕೆಲವು ತೂಪಿನಿ ಪಂದಾಂಡ ಈ ಜನಪದ ಗೀತೆಲು ಪಾಡ್ದನೆಲ್ಲ ಪಂಪಿನ ಕುಲು ಎಂಚ ಪಂಪೇರು ಅಕ್ಲೆನ ಪದತ ಒಟ್ಟಿಗೆ ಒಂಜಿ ವಾಣಲು ಒಂಜಿ ಸಂಗೀತ ವಾದ್ಯ ತೆಂಬರೆ ಅಂಚ ಬೊಟ್ಟು ಒಂದು ಪದ ಪಂಪೇರು ಇದು ಬಹುಶಃ ಅಪಗದ ಕಾಲದ ಶೋಷಿತ ವರ್ಗ ತನ್ನ ಬೇನಿನ ಪಿದೈ ಪಾಡ್ನಾಗ ಮಸ್ತ್ ಕೈತಲ್ ಕುಲ್ದಿನಕ್ಲೆಗ್ ಮಾತ್ರ ಕೇನು ಲೆಕ್ಕ ದೂರದಕ್ಲೆಗ್ ಕಾಲಿ ತೆಂಬರೆ ಅತ್ತಂಡಕ್ಲು ಗಳಸುನ ತಾಳ ನಾದಾಣಲ ಒಂಜಿ ಕೇನು ಲೆಕ್ಕ ಉಪ್ಪುನ ವ್ಯವಸ್ಥೆ ಪಂಡ ತನ್ನ ಪದ ಪನೊಂದು ತನ್ನ ಪದಟ್ ನಡತಿನ ವಿಷಯನ ಕೈತಲ್ದಕ್ಲೆಗ್ ತೆರಿಪಾವನ ಒಟ್ಟಿಗೆ ಅಕ್ಲೇನ ಆ ಒಂಜಿ ತೆರಿಪಾವನ ಒಂಜಿ ನೀತಿ ನಮಕ್ ಈ ಒಂಜಿ ಈ ಜನಪದ ಗೀತೆಲೆಡ್ ಪಾಡ್ದನಲೆಡ್ ತಿಳಿದು ಬರ್ಕೊಂಡು ಈ ಒಂದುವೆ ಅಂಶ ನಮಕ್ ಸ್ವಾತಂತ್ರ್ಯ ಹೋರಾಟ ಕಾಲಡ್ಲ ತೋಜಿದ್ ಬರ್ಕೊಂಡು ಅಕ್ಲು ಗಳಸೊಂದಿನ ಜನಪದ ಗೀತೆಲೆಡ್ಲ ಕೇನುನ ಜನಕ್ಲೆಗ್ ಜಾಗೃತಿ ಪುಟ್ಟ ಒಂದು ಶಿಕ್ಷಣ ಪುಟ್ಟ ಉಂಟು ಅಂಚೆನೆ ದೂರಡು ಕುಲ್ದಿನ ಆಡಳಿತ ವರ್ಗ ಪಂಡ ಬ್ರಿಟಿಷರಿಗೆ ದಾದನ ಮಕ್ಕಳು ಪದ್ಯ ಪನೊಂದುಲ್ಲೇರು ಪನ್ನ ನೆನ್ಪುಲೆಕ ಇತ್ತನು ಇದು ಒಂಜಿ ಜನಪದರ್ನ ವ್ಯವಸ್ಥೆ ಪಂದೆ ಪನೊಂದು ಈ ಜನಪದ ಕತೆಕ್ಲೆನ ಸಂಗ್ರಹಗಾದ ಅವೇತು ತುಳು ವಿದ್ವಾಂಸರು ಬೆನಿ ಬೆಂತೇರು ಪ್ರೊಫೆಸರ್ BA ವಿವೇಕರೈಕುಲು ಚಿನ್ನಪ್ಪ ಗೌಡರು ಡಾಕ್ಟರ್ ಅಶೋಕ್ ಆಳ್ವೆರ್ ಇಂಚ ಅವೇತು ವಿದ್ವಾಂಸರು ಜನಪದ ಕತೆಕ್ಲೆನ ಸಂಗ್ರಹ ಧ್ವನಿ ಮುದ್ರಣ ವರ್ಗೀಕರಣ ಮಲ್ತದೆ ಪ್ರಾಣಿಲೆನ ಕತೆಕುಲು ಮಾಂತ್ರಿಕ ಕತೆಕುಲು ರಕ್ಕಸನ ಕತೆಕುಲು ತಗೆ ತಂಗಡಿನ ಕತೆಕುಲು ಅಂಚನೆ ನರಮಾನ್ಯಗ್ ಪ್ರಾಣಿ ಬಾಲೆ ಆದ ಪುಟ್ಟುನ ಕತೆಕುಲು ಪ್ರಾಣಿಲೆನ ಒಟ್ಟಿಗೆ ದೋಸ್ತಿ ಕತೆ ಮದಿಮೆ ಆಪುನ ಕತೆಕುಲು ಮೋಸಗ್ ಪ್ರತಿಮೋಸದ ಕತೆಕುಲು ಪುನರ್ಜನ್ಮದ ಕತೆಕುಲು ಅಕ್ರಮ ಸಂಬಂಧದ ಕತೆಕುಲು ಇಂಚ ಪಟ್ಟಿ ಮಲ್ಲ ಒಂದೇ ಪೋಪುಲು ಬೇತೆ ಭಾಷೆದ ಕತೆಕ್ಲೆನ ಒಟ್ಟಿಗೆ ಇಂದಕ್ಕೆ ಸಾಮ್ಯತೆ ಇತ್ತಂಡಲ ತುಳುವಿನ ಕತೆಕ್ಲೆಡ್ ಪ್ರಾದೇಶಿಕತೆ ಅಂಚನೆ ಮುಲ್ತ ಸಂಸ್ಕೃತಿದ ಪೊಲಬು ನಮಕ್ ತೋಜಿದು ಬರ್ಪೋಡು ಜನಪದ ಕತೆಕ್ಲೆಡ್ ನಮಕ್ ಹೆಚ್ಚಾದ ತಿಕ್ಕುನ ಕತೆಕ್ಲೆಡ್ ಈಶ್ವರ ಪಾರ್ವತಿನ ಕುಲು ತಿಕ್ಕುವೆರು ಕೆಲವು ಕತೆಕ್ಲೆಡ್ ಅಕುಲು ಕತೆದ ಅಕೇರಿಗೆ ಬತ್ತದ ಪ್ರಾಣಿಲೇನು ಪೊರ್ಲುದ ನರಮಾನ್ಯ ಮಲ್ಪುನ 10-16 ವರ್ಷದ ಪೊಣ್ಣು ಮಗಳಾದ ಮಲ್ಪೇರು ಅತನ 10-14 ವರ್ಷದ ಆನಮಗೆ ಅದು ಬರ್ತೆ ಪಂಪಿನ ಒಂಜಿ ಸಾಲಲು ಬರ್ಪ ಅಂಚ ಮುಲ್ಪ ಅಕ್ಲು ಒಂಜಿ ಅತಿಮಾನುಷ ಶಕ್ತಿಲಾದ ತೋಜಿಲ್ಲ ಕೆಲವು ಕತೆಕ್ಲೆಡ್ ಈಶ್ವರ ದೇವರ ಬೆನ್ನಿ ಬಿನೊಂದು ಕೋರಿ ಪೆತ್ತ ಸಾಂಕೊಂಡು ಉಪ್ಪೇರು ಅವರವರ ಭಾವಕ್ಕೆ ತಕ್ಕ ಅವರವರ ದೇವ ಪಂಪುಲೆಕ ಬೆನ್ಪುನ ವರ್ಗ ಅಕ್ಲೆನ ಕತೆಕ್ಲೆಡ್ ದೇವರೆಲ್ಲ ಬೆನ್ಪಾದೇರು ನನೊಂಜಿ ಕಾರಣ ಪಂಪುಂಡ ಸ್ಮಶಾನ ಕಾಪುನ ರುದ್ರದೇವರು ಈ ಸಾಮಾನ್ಯ ವರ್ಗ ನನನಾತ ಮುಟ್ಟ ಅದುಪ್ಪೇರು ಬೊಡೆದಿ ಬೊಕ್ಕರಡ್ ಜೋಕ್ಲೆನ ಸಂಸಾರರ್ನ ಅಂಚಾದ್ ತುಳುವೆರ್ನ ಕತೆಕ್ಲೆಡ್ ಬರ್ಪುನ ಕಂಡನಿ ಬೊಡೆದಿಗ್ ಬೇತೆ ಬೇತೆ ಪುದರ್ದೀತಿನ ಬದಲು ಈಸರ ಪಾರ್ವತಿ ಪಂದೆ ಪುದರ್ದೀದುಪ್ಪೇರು ಒಂಜಿ ಬಗೆಟ್ ಈ ಪುದರ್ ಪ್ರಸಿದ್ಧಿ ಪಡೆ ಪನೋಲಿ ಬೊಕ್ಕ ಕೆಲವು ಕತೆಕ್ಲೆಡ್ ಈಸರ ದೇವರು ಸಂಚಾರ ಪಿದಡ್ನಿ ಪಾರ್ವತಿ ಯಾನ್ಲ ಬರ್ಪೆ ಪಂದ ಪನ್ಪುನಿ ಅಪಗ ದೇವರು ಈ ಬರಡ ಎನ್ನೊಟ್ಟುಗು ಈ ತೂಯಿನೆನ್ನು ತೂಯೆ ಪನ್ಬಾ ಕೇನೆನ್ನು ಕೇನೆ ಪನ್ಬಾ ಎನ್ನೊಟ್ಟುಗು ಬರಡ ಪಂದು ಪನ್ಪೇರು ಅಪಗ ಪಾರ್ವತಿ ಇಜ್ಜಿಜ್ಜಿ ಆನಂಚ ಮಲ್ಕುಜಿ ಪಂದು ಪಿದಾಡ್ಬೇರು ಅಂಚ ಪೋನಗ ಅಕ್ಲೆಗ್ ದಾದಾಂಡಲ ಒಂಜಿ ವಿಶೇಷ ತೂಯರ ತಿಕ್ಕೋಳು ಈ ಒಂಜಿ ಅಂಶ ಹೆಚ್ಚಿನ ಕತೆಕ್ಲೆಡ್ ಬರ್ಕೊಂಡು ಅವು ಕೆಲವು ಅತ್ತ ಕತೆಕ್ಲೆನ್ ನಮ್ಮ ತೂಕ ಐತೆ ಮೀನು ಕುಮಾರನ ಕತೆ ಪಂದು ಉಂಡು ಆತನಗ ಆ ಕತೆಟ್ ದಾದಾಪುನ ಪಂಡ ಒಂಜಿ ಮೀನು ರಾಜರಾಣಿಗ್ ಬಾಲೆ ಆದ ಪುಟ್ಟುದುಪ್ಪೆ ಅಯ್ ಮಲ್ಲಾದಿಂಗ್ ಒಂಜಿ ಮದಿಮೆ ಆವಡು ಪಂದಾನಗ ಒಂಜಿ ಪಾಪದ ಇಲ್ಲದ ಪೊಣ್ಣನ ಕಂತದ ಮಕ್ಕಳು ಮದ್ಮೆ ಮಲ್ಪೇರು ಮದ್ಮೆ ಆದ ಬತ್ತಿನ ಪೊಣ್ಣನ ಪ್ರತಿ ಪೊಣ್ಣನ್ನ ಈ ಮೀನ್ ಕುಮಾರಿ ದಾದನ್ಪೆ ರಾತ್ರಿ ಅನಾಗ ಆ ಪೊಣ್ಣನ ನಿಂಗದು ಪಾಡ್ವೆ ಅಂಚ ಆಜಿ ಒಂಜೇ ಇಲ್ಲದ ಆಜಿ ಪೊಣ್ಣುಲೆಲ್ಲ ನಿಂಗದು ಪಾಡ್ದು ಪುಣ್ ಅಂಚ ಏಳ್ನೇ ಪೊಣ್ಣನ ಅವೇ ಇಲ್ಲದ ಪಣ್ಣ ಬಜ್ಜಿ ಪಾಪದ ಕುಲು ಕೇನೆರೆ ಅಂದ ಬಂದಾಗ ಮೆಗ್ದಿ ಎಲ್ಲಿಯ ಮೆಗ್ದಿ ಓಡಿದ್ ಆನು ಅಪ್ಪೆನ ದೂಪೆದಡೆ ಪೋದು ಬುಲಿಪೋನ್ ಇನಿಕ್ ಎನ್ನಲ ದಿನ ಅಂದ್ರೆ ಎನ್ನ ಆಜಿ ಪಲ್ಲಿಯಲ್ಲ ಇಜ್ಜೇರು ನನ್ನ ಇನಿಕ್ ಲಾಸ್ಟ್ ಗ್ಯಾನ್ಲ ಸೈಯೋಡ ಅಂಡ ಅಪ್ಪೆ ನಾನು ಬುಲಿಪುನಾಗ ಈ ಪಾರ್ವತಿಗೂ ಬುಲಿಪುನ ಸ್ವರಕೇಂದು ಅಂಚಪ್ಲು ಅಡೆ ಬರ್ಪೇರು ಬತ್ತದು ಮೂಜಿ ಕಲ್ಲನ್ನು ಮಂತ್ರಿತದ್ದು ಅನ್ನ ಕಷ್ಟ ಪಿರಿ ಪನ್ಪೇರು ಬೊಕ್ಕ ಮೀನು ಕುಮಾರಿ ದಾದಪ್ಪೆ ನರಮಾನಿ ಅದು ಬರ್ಪೆ ಬೊಕ್ಕ ಅಕ್ಲೊಟ್ಟಿಗೆ ಸಂಸಾರ ಬೊಕ್ಕ ಕತೆ ದುಮ್ಮು ಹೋಗ್ಬೋದು ನನ್ನೊಂಜಿ ಕತೆ ಮಾಯದ ಎಲಿ ಪನ್ನೊಂಜಿ ಕತೆ ಬರ್ಪು ಐತ್ ಎಲ್ಲಿ ಮದಿ ಮಾಲ್
ಅಲ್ಲಂಚನೆ ಎಲಿ ಇತ್ತಿನಾಲ್ ಮದಿಮೆ ಆಪಲ ನನ್ನೊಟ್ಟಿಗೆ ಮದ್ಮೆದ ಏನದ ಅದನ್ನು ಬೊಕ್ಕ ಲಾಸ್ಟ್ಗೆ ಮೊಲ್ಲು ಕಡಲಿಗೆ ಮೀಯರೆ ಅಂದ್ ಪೋಪಿನಿ ಎಂಚ ಮೀ ಪಂಡ ಒಂಜಿ ತಿಪ್ಪಿಡು ಸೀಗೆದ ನೀರು ಬೊಕ್ಕೊಂಜಿ ತಿಪ್ಪಿಡು ಬಾಗೆದ ನೀರು ಬೊಕ್ಕೊಂಜೆಟ್ಟು ಗೋಂಪುದಿದು ಒರ ಸಮುದ್ರಗು ಒರ ಸೀಗೆದ ತಿಪ್ಪಿಗೊರ ಒರ ಬಾಗೆದ ತಿಪ್ಪಿಗೊರ ಒರ ಗೊಂಪುದ ತಿಪ್ಪಿಗೊರ ಜುಲುಂಕು ಜುಲುಂಕು ಒಂದು ಲಾಗ್ಯೊಂದು ಪುನ ಸ್ವರಕೇಂದು ಈ ಸ್ವರಕೇಂದಿನ ಪಾರ್ವತಿ ಬೇರೆ ಈಶ್ವರ ದೇವರೆಲ್ಲ ತೊಂದರೆ ಹೌದಾದ ಸ್ವರಕೇಂದಿ ಆತನಾಗ ಈಶ್ವರ ದೇವರು ತೊಂತಾರಲ್ಲ ಪಂಡನ ತೂಯಿನೇನು ತೂಯೆ ಪನ್ನಡ ಕೇಂಡೆ ಪನ್ನಡ ಪಂಡೇನೆ ಈ ತೂಯನ ಬಲ ಪೋಯಿ ಪಂದು ಕಡೆಗೆ ಬತ್ತ ತೂಪೇರು ಆತನ ತೂನಾಗ ಎಲಿ ಇಂಚಲಾಗಿ ಒಂದೊಂದು ಬಾರಿ ಶೋಕುಡು ಮೀ ಒಂದೊಂದು ಅಂಚ ಎಲಿನ ಕೂಡ 16 ವರ್ಷದ பொண்ணு ಮಗಳಾದ ಮಲ್ಪೇರು ಬೊಲ್ಲಿಡ್ ಬೊಲ್ಪು ಮಲ್ಪೇರು ಬಂಗಾಲ್ಡ್ ಕೆಂಪು ಮಲ್ಪೇರು ಒಂಜಿ ಮಾತಾ ಕತೆಕ್ಲೇಡು ಒಂಜಿ பொಣ್ಣನ್ನು ಎಂಚ ಪೊರ್ಲು ಮಲ್ಪುನಿ ಪಂಡ ಬೊಲ್ಲಿಡ್ ಬೊಲ್ಪು ಮಲ್ಪೇರು ಬಂಗಾಲ್ಡ್ ಕೆಂಪು ಮಲ್ಪೇರು ಒಕ್ಕ ಪೊಣ್ಣು 16 ವರ್ಷದ ಪೊಣ್ಣು ಪಂಡ ಅಪಗದ ಕಾಲದ ಮದಿಮೆದ ಪ್ರಾಯದ ಪೊಣ್ಣದು ಒಂಜಿ ಅಪ್ಲು ತುಜ್ಪಾದೇರು ಅಂಚ ಮೂಲು ಎಲಿ ನರಮಾನ್ಯನ ಮದ್ಮೆ ಆದುಕೊಂಡು ಒಕ್ಕ ಆಯನೊಟ್ಟಿಗೆ ಪೊರ್ಲುದ ಸಂಸಾರನ ಮಲ್ಪೊಂಡು ಇಂಚ ನಮ್ಮ ತುಳುತ ಜನಪದ ಕತೆಕ್ಲೇಡು ದೇವೇರು ಕೆಲವು ಸರ್ತಿ ಸಾಮಾನ್ಯ ಮನುಷ್ಯ ಲೆಕ್ಕ ತೋಜಿದು ಬರ್ಪೇರು ಪಂಜುರ್ಲಿ ಪಾಡ್ದನಡು ಪಂಜಿಲು ಗಟ್ಟ ಜತದ ಬನ್ನಗ ಸುಬ್ರಾಯ ದೇವರೆಡ ಇಂಕ್ಲು ಅಂಗನಡು ಉಪ್ಪೊಲಿಯ ಪಂದ ಅಪ್ಪಣೆಗೆ ಎನ್ನುಂಡವು ನಮಕ್ ಗೊತ್ತುಂಡು ನಮ್ಮ ಜನಪದರ್ನ ಮನಸ್ಸಿಡದಾದ ಸುಬ್ರಾಯ ದೇವರನ ಆ ದೇವಸ್ಥಾನ ಪಂದ್ ಒಂಜಿ ಅಕ್ಲ ಮನಸ್ಸುಡು ನಂಚದಾರನ್ ಪನಿ ಉಪ್ಪುನಿ ಆತನಾಗ ಈ ಬರ್ತಿನ ಪಂಜಿಲು ಅರಡ ಅನುಮತಿ ಕೇಂದ್ರ ಬರಡು ಪಂಪಿನವು ಅಕ್ಲೆನ ಒಂಜಿ ಆ ಮುಗ್ಧ ನಂಬಿಕೆ ಈತೆ ಅತ್ತಂದ್ರೆ ಜನಪದ ಕಟ್ಲೆ ಉಡುಪಿದ ಪಿಟ್ನ ದೇವರು ನಾರಾಯಣ ದೇವರು ಸರ್ಪರಾಜೆ ಒಂಜಿ ಸಾಮಾನ್ಯ ನರಮಾನ್ಯ ಲೆಕ್ಕ ತೋಜಿದು ಬರ್ತದೆ ಕೆಲವು ಸರ್ತಿ ದಾದಾಪುನ ಪಂಡ ದೂರದ ಒಂಜಿ ರಾಜಕುಮಾರಿಗೆ ಅಲ್ಲಿನ ನಾಡೊಂದು ಪೋನಾಗ ಅಲ್ಪಲ್ ಎನ್ನ ಪಲಯನ ಅಪ್ಪಣೆ ಇತ್ತನ ಮಾತ್ರ ಏನ್ ಮದ್ಮೆ ಆಪೇನಿ ನಿನ್ನ ಪಲಯ ಏರಿನ ಮಿಕ್ಕ ನಾರಾಯಣ ದೇವರು ಪಂಡ ದೇವನ ತಂಗಡಿಯೇ ಮೂಲು ರಾಜಕುಮಾರಿ ಆದಪ್ಪುನು ಅಂಚ ನನ್ನೊಂಜಿ ಕತೆ ಬರ್ಪುನು ಅಲ್ಪ ಬರ್ಸಕುಮಾರಿ ಮುಲ್ತ ಪೊಣ್ಣನ ಮದ್ಮೆ ಆಪೆ ಭೂಲೋಕದ ಪೊಣ್ಣನೇ ಮದ್ಮೆ ಆಪೆ ಆತನಗ ಅಲ್ಲಿಗೊಂಜಿ ಒಂಜಿ ವಿಷಯ ಬೇಜಾರಾಪುನು ಬೇಜಾರಾನಗಮ್ಮೆ ಒಂಜಿ ಬೊಡೆದಿನ ಬಾಮಿನ ಒಂಜಿ ಕತೆ ಉಂಡು ವಾವ ನಮ್ಮನೆಡ್ ಅಯ್ಯನ್ನ ಎದುರುಪೋದು ಬೇತೆ ಬೇತೆ ನಮ್ಮನೆ ವೇಷ ಪಾರ್ದ ಅನ್ನ ಎದುರು ಅಂಡಲ ಒಂಜಿ ಬೇಜಾರ ಅನ್ನ ಕಮ್ಮಿ ಆಪೋಜಿ ಈ ಕತೆ ಎಟ್ಲ ಅಂಚೆನೆ ಈ ಕೇನ್ನ ಜೋಕ್ಲೆಗಿರಾದ ಪುಣ್ಣ ಅಕ್ಲ ಕಲ್ಪನೆಗೆ ಸರಿಯಾದ ಈ ಒಂಜಿ ಕಲ್ಪನೆಗೆ ಸರಿಯಾದ ಅಕ್ಲಕ್ಲ ಪ್ರಾಯೋಗಿಕ ಪಂಪಿನಂಚಿನ ಈ ಒಂಜಿ ಅಜ್ಜಿನಕ್ಲ ಜಾಣ್ಮೆ ಒಂಜಿ ಬಾರಿ ಮಲ್ಲ ಇತ್ತನ ಬೊಕ್ಕ ಕೆಲವು ಕತೆಕ್ಲೇಡಿ ಎಂಚ ಪಂಡ ಏಳು ಉಪ್ಪರಿಗೆ ರಾಜರು ಉಪ್ಪುನೇ 7 ಉಪ್ಪರಿಗೆ ಐಟಕ್ಲ ಮೋಕೆದ ಮಗನ ಅತ್ತಂಡ ಮೋಕೆದ ರಾಜಕುಮಾರಿ ಆ 7 ಉಪ್ಪರಿಗೆದ ಮಿತ್ತೇ ಉಪ್ಪುನಿ 7 ಉಪ್ಪರಿಗೆದ ಮಿತ್ತಿರ್ದೇ ಮಲ್ಲಿಗೆದ ತೋಟ ತೂಪಿನಿ ಒಂಜಿ ಕತೆ ಐದು ಕಲೆಗೆ ಅಲ್ಪದ ತೂನಗ ಇನ್ನು ಕೊಯ್ಯರೆ ಮನಸ್ಸಾಪಿನಿ ಕೊಯ್ಯರೆ ಮನಸ್ಸಾದಾನ ಇನ್ನು 7 ಉಪ್ಪರಿಗೆ ಜತ್ತೊಂದು ಬರ್ಪಲ್ಲ ಜತ್ತೊಂದು ಬರ್ತಿದಾನ ಬೊಕ್ಕಲ್ಲ ಕಷ್ಟದ ಬದುಕು ಶುರು ಹಾಕೊಂಡು ಅದ್ನೇಟ ಅಲ್ಲಿ ಇಡ್ಡೆಡುಪಲ್ ಏ ಪಾಪಣ್ಣ ಈ 7 ಉಪ್ಪರಿಗೆದ ಮಿತ್ತು ಕೊಡು ಆ ನಿಯಮನ ಮೀರಬಲ್ಲಿ ಆ ನಿಯಮ ನಿಯಪ ಮೀರುವಲ್ಲಿ ಐದು ಬುಕ್ಕಲ್ಲ ಕಷ್ಟ ಶುರುವಾಪುಡು ಅಂಚನೆ ನಾನೊಂಜಿ ಕತೆಟ್ ಬರ್ಪುಂಡು 7 ರಾಜಕುಮಾರನ ಕತೆಟ್ ಅಂಚನೆ ಅಲ್ಲಿ ಮೆಗ್ದಿ 7 ಉಪ್ಪರಿಗೆದ ಮಿತ್ತೇ ಉಪ್ಪು ಇದು ತಿರ್ತಿ ಚಪ್ಪೆರ ಬಲ್ಲಿ ಬಂದು ಒಂಜಿ ದಿನ ಅಲ್ಲಿ ಬಚ್ಚಿನಗಲ್ಲ ಬಂಗಾರದ ಬಚ್ಚನೆ ತಿರ್ತುಗೊಂಡು ಐನು ಪೆಜ್ಜೆರೆ ಬೋಡಾದ ಅಂತ ತಿರ್ತು ಬರ್ಪನ ಅಲ್ತಿರ್ದಲ್ಲ ಕಷ್ಟದ ಜೀವನ ಶುರುವಾಪುಂಡು ಈ ಪೂರ ಅಂಶಲು ನಮಕ್ ಜನಪದ ಕತೆಕ್ಲೇಡು ಹೆಚ್ಚಾದ ತೂಯರೆ ತಿಕ್ಕೋಡು ಬುಕ್ಕ ಹೆಚ್ಚಾದ ನಮಕ್ ಪುನರಾವರ್ತನೆ ಕತೆಕ್ಲೇಡು ಕೆಲವು ಅಂಶಲು ಕೆಲವು ಸಾಲುಲು ಪ್ರತಿ ಕತೆಟ್ಲ ಕೇನೆರೆ ತಿಕ್ಕೋಡು ಅವು ಒಂಜಿ ಸಾಲು ಇಂಚಪ್ಪ ನೋಡು ಪಂಡ ಪಾಡದಿ ದುಂಪ ಮಾಲುನು ಮಗ ಕಿಂಕಿ ಬಚ್ಚಿರೆ ಬಾಡಿನ ಮಗ ಮಲ್ತಿ ನುಪ್ಪು ತಂಜನಾಂಡು ಮಗ ಬತ್ತಿ ಬಿನ್ನೀರು ಬರಿಲೀರ್ ಮಗ ಒರದಂಗ್ ಮಲ್ಲಿಗೆ ಒರದಂಗ್ ಇಂದು ಮುಡಿಪೆರಾವಲಿ ಮಲ್ಲಿಗೆ ಪಂಪಿನ ಕತೆಟ್ ಮೆಗ್ಗಿನ ಮೋಸೊಡು ಹಾಗೆ ಸೈತದು ಮಲ್ಲಿಗೆದ ಮರ ಅದು ಕುಟುದುಪ್ಪೆ ಆತನಗ ಮಲ್ಲಾನಗ ಈ ತಂಗಡಿಗೆ ಮದಿಮೆ ಗೊತ್ತಾದುಕೊಂಡು ಮದಿಮೆ ಗೊತ್ತಾನಾಗ ಮಲ್ಲಿಗೆ ಓಲ್ಲ ತಿಕ್ಕುಜಿ ಆತನಿಗೆ ಈ ಮರತ ಮಲ್ಲಿಗೆನೆ ಕೊಯ್ಯೋಡು ಪನ್ನಕುಲ್ ಬಂದಾಗ ಮಲ್ಲಿಗೆದ ಮರ ಮಿತ್ತು ಕೂಪುಂಡು ಮಕ್ಳಿಗೆ ಮುಡಿಪೆರೆ ಆ ಮಲ್ಲಿಗೆ ತಿಕ್ಕುನೆ ಹೆಚ್ಚಿ ಅಪ್ಪಗ ಅಪ್ಪೆ ಅಮ್ಮೆ ಇಲ್ಲದ ಕುಲು ಮಾತೆಲ್ಲ ಬರ್ತದೆ ಒಂದೇ ಸಾಲನ್ನು ಗಡಿಗಡಿ ಪಂಪೇರು ಗಡಿಗಡಿ ಬಂದಾಗ ಅವು ಜಪ್ಪುನೆ ಹೆಜ್ಜಿ ಬೊಕ್ಕ ಲಾಸ್ಟ್ಗೆ ಮೂಲು ತಂಗಡಿ ಏರು ಅಣ್ಣನ ಮೋಸಡ್ ಕಿಡ್ದುಪ್ಪನ ಆಲಿ ಬಂದಾಗ ಅವು ಜತ್ತದ ಬರ್ಕೊಂಡು ಬೊಕ್ಕ ಅಲ್ಲೇನು ಬಲಿದೆ ತೊಂಡು ಅವು ಒಂಜಿ ಕತೆ ಬರ್ಕೊಂಡು ಈ ಇಂದುವೇ ಬಗೆತ ಸಾಲುಲು ಬಾಲೆ ಮೀನು ಮುಗುರು ಮೀನು ಪಂಪಿನ ಕತೆ ಇಟ್ಲಾ ಬರ್ಕೊಂಡು ಐಟು ಇಂಚ ಬರ್ಕೊಂಡು ಪಂಡಾಕೇರಿಗೆ ಅವೇ ಪಾಡಿ ದೊಂಪ ಮಾಲುಂಡು ಮಗ ಕಿಂಕಿ ಬಚ್ಚಿರೆ ಬಾಡಿನ ಮಗ ಮಲ್ತಿ ನುಪ್ಪು ತಂಜನಾಂಡ ಮಗ ಬತ್ತಿ ಬಿನ್ನೀರು ಬರೆಲೀರ್ ಮಗ ಒರಜಪ್ಪು ಜಮನೇರಳೆ ಒರಜಪ್ಪು ಪಂದ್ ಅಂಚನೆ ತಂಗಡಿ ಪಲ ಎಲ್ಲ ಕತೆ ಇಟ್ಲ ಬರ್ಕೊಂಡು ಒಂದು ಮದಿಮೆದ ದಿನ ಗೋಯ್ದು ನೀರಿ ಉಪ್ಪುಜಿ
ಆತನಿಗೆ ಇಲ್ಲದ ಪೂರ ಗುಯಲ್ದಡೆ ಪೋದು ಪನ್ಪೇರು ದಾದ ಪನ್ಪೇರು ಪಾಡ್ದಿ ದುಂಪ ಮಾಲುನ ಮಗ ಕಿನ್ಕಿ ಬಚ್ಚಿರೆ ಬಾಡಿನ ಮಗ ಮಲ್ತಿ ನುಪ್ಪು ತಂಜನ ಮಗ ಬತ್ತಿ ಬಿನ್ನೀರ್ ಬರಿಲೀರ್ ಮಗ ಒರಬಲ ನೀರುದ ಜಲ್ಲ ಒರಬಲ ಪಂದುಲಿಪ್ಪೇರು ಆತನಗ ಲಾ ಅಕೇರಿಗೆ ದಾದ ಮಂಡ ಏರು ಲೆಪ್ಪುಡ ಆಯ್ನಕುಲ ಗುಯಲ್ ಏರಿಗೆ ಕಾತು ದುಪ್ಪುಡು ಅಕುಲು ಬತ್ತದ ಲೆಪ್ಪುನಾಗ ಈ ಗುಯಲದ ನೀರದ ಒಂಜಿ ಒಸರು ರಪ್ಪ ಎರ್ಕೊಂಡು ಬರ್ಕೊಂಡು ಅಂಚನೆ ಕೆಲವು ಕತೆಕ್ಲೆಡ್ ನಮಕ್ ಪ್ರಾಣಿಲೆನ ಸ್ನೇಹ ವಾನಮನೆ ಉಂಡು ಪಂದು ತೆರಿಯೋಡು ತುಳುವರ್ನ ಕತೆಕ್ಲೆಡ್ ನರಮಾನ್ಯಲೆ ಕಾಣಿ ಪ್ರಾಣಿಲು ಪಾತಿರುವ ಕಷ್ಟ ಕಾಲಡು ಬೆರಿಸಾಯ ಕೊಲ್ಪ ಕುಶಲು ಗೊಬ್ಬುವ ನರಮಾನ್ಯನೊಟ್ಟಿಗೆ ಮದಿಮೆಲ ಅಪ್ಪ ಒಡಿಗಿನ ಸಾಂಕುವ ಇಂಚ ಮಾತ ವಿಷಯಲು ಬರ್ಪ ಕುತ್ಕನ ಮದಿಮೆ ಪಂದೊಂಜಿ ಕತೆ ಉಂಡು ಐಟು ಒಂಜಿ ಕುತ್ಕೆ ಪೊಣ್ಣನ ಮದಿಮೆ ಅದು ಎಡ್ಡೆ ಕಂಡನಿ ಅದು ಮಾಮಿ ತಮ್ಮಲೆನು ತೂ ಅನ್ನ ವಿಚಾರಲು ಬರ್ಪ ಮಾತಾ ಭಾಷೆದ ಕತೆಕ್ಲೆಡ್ ನಮ್ಮ ಕುತ್ಕನ ಕುತಂತ್ರಿ ಮೋಸಗಾರೆ ಪಂದು ತೊಜಿಪಂಡ ವಿಶೇಷವಾದ ತುಳು ಕತೆಕ್ಲೆಡ್ ಕುತ್ಕನ ಪಾತ್ರ ಅವನು ಮೀರ್ದು ದುಮ್ಮು ಪೋಪುಂಡು ತಂಗಡಿ ಪಲೆಯನ್ನೇ ಕತೆ ಪನ್ನೊಂಜಿ ಬರ್ಪುಂಡು ಐಟು ಲಂಚನೆ ಒಂಜಿ ಮುದಲೆ ತಂಗಡಿನ ಮದಿಮೆ ಹಾಪುಂಡು ಆತನಗ ಕಣ್ಣನಿ ಇಲ್ಲಗ ಪೋಯಿನಾಲ ಅವಲೇ ಆಯನ ಸೇವೆ ಮಲ್ತೊಂದು ಪೋನ್ ಅಪ್ಪೆ ಇಲ್ಲಡು ಕುದ್ದರದವನ ಸನಗ ಮಾತೆಲ್ಲ ಬರ್ತಲೆ ಆನೆ ಕಟ್ಪಂಡಿತೆ ಊರ ಒಂದು ಫಸ್ಟ್ ನೀರು ಪೂಜೆ ಆತನಗ ಅಂದು ನೀರು ಹೊಸರು ಬರ್ಪುನಿ ಬಂದು ಅವೇ ಕತೆಟ್ಟು ಅಪ್ಪಗ ಮಾತೆಲ್ಲ ಬರ್ತದ ಲೆಪ್ಪುನಾಗ ಬೊಕ್ಕ ಮುದಲೆ ಪನ್ಪುಂಡ ಕೇರಿಗೆ ಈ ಪೂಲ ಅಂದ್ ಅಂಚ ಮೂಲು ಪಲೆಯಲ್ಲೂ ಮೊದಲೇನು ಬಾವ ಪಂದು ಲೆಪ್ಪೇರು ಬಲೆ ಬಾವ ಈರ್ಲ ಬಲೆ ಬಾವ ಕುದ್ದರ್ಗ ಪಂದು ಅವಳ ಒಂಜಿ ವಿಶೇಷವಾದ ತೋಜು ನಾನೊಂಜಿ ಈ ಕತೆಕ್ಲೆಡ ನಮಕ್ ವಿಶೇಷವಾದ ತೋಜುನಿ ಪಂಡ ಸರ್ಪ ಸಾರಥಿ ಆಪುನ ಕತೆ ಒಂದು ಎಂಚ ಪಂಡ ಕೆಲವು ಕತೆಕ್ಲೆಡ್ ಆ ಒಂಜಿ ಕಥಾ ನಾಯಕಿನ ತೆರಿಯರೆ ಬೋಡಾದ್ ಮೊಕುಲು ಸರ್ಪನ್ ಕಡ್ಯದುಲೈ ಪಾಡ್ದುಪ್ಪೇರು ಅತನ ಸರ್ಪ ಪುಂಚದ ಉಲೈ ಉಪ್ಪುನು ಆತನಗ ಐತ ತರೇಟ್ ಒಂಜಿ ಪುಡಿ ಪಂಡ ಗಾಯ ಉಪ್ಪುನು ಆತನಗ ಏರಾಂಡಲ ಮೊಕುಲು ಐತ ಕೈತೊಲ ಒಂದು ಕಡ್ಯದುಲೈತನ ಮಾಮಿ ಪನ್ಪನ್ ಅಲ್ಲ ಕಡ್ಯದುಲೈಯನ್ನ ಬಜಿಲ್ದೀತೆ ತಿನ್ನ ಆತನಗ ಮೂಲೈ ಅಪಗಾಂದ ಕಾಯಿ ಪಾಡುವಲ್ ಅತ್ತನ್ನ ಕುಂಚದುಲೈ ಉಪ್ಪುನಗದಾದ ಮೂಲು ಸೈಯರೆ ಮನಸ್ಸು ಮಂತದ ಆತ್ಮಹತ್ಯೆ ಮನ್ಪೆರ್ ಬೋಡಾದ್ ಅಪಗಾಂತ ಕೈತುಲೈ ಪಾಡುವಲ್ ಅಂತೂ ಈ ಕಥಾನಾಯಕಿ ಕಡ್ಯದುಲಯ ಪುಂಚದುಲಯ ಈ ಕೈ ಪಾಡ್ನಾಗ ಈ ಸರ್ಪದ ತಲೆತಿತ್ತಿನ ಪುಡಿ ನರಿಯುಳು ನರಿದಾದಾಗ ಅವು ನರಿದಾನಗದಾದಪ್ಪುಡು ಏರಪ್ಪ ಎನ್ನ ತರೆತ ಗಾಯನ ನರಿತೀನಿ ಏರಾಯಿನ ಮಗ ಪೊನ್ನು ಮಗಲಾಂಡ ಯಾನ ತಮ್ಮಲೆಪ್ಪೆ ಯಾನ ಮಗಂಡ ಇಂಚ ತಗೆ ಅದು ಬರ್ಪೆ ಪಂದು ಅಲ್ಲಿಗೆ ಕಮೇರಿ ಅದು ಉಂಟು ಇಂಚಿನ ಒಂಜಿ ಉದಾಹರಣೆ ನಮಕ್ ಮೀನದ ಕತೆಟ್ಲ ತಿಕ್ಕೊಂಡು ದುವೆ ಅಂಶ ಯಾನು ಎಲ್ಲಿ ಒಪ್ಪುನಗ ಎನ್ನ ಅಜ್ಜಿ ಬುಗ್ಗಿದ ಕತೆ ಒಂಜಿ ಪಂದಿತ್ತೇರು ಆ ಕತೆ ದುವೆ ಅಂಶ ಸರ್ಪ ಸಾರಥಿ ಸರ್ಪ ಅಲ್ಲಿಗೆ ಅಕೇರಿಗೆ ಉಪಕಾರ ಆಪಿನ ಬರ್ಕೊಂಡು ಅಂಚನೆ ನಮ್ಮ ತುಳುತ ಕತೆಕ್ಲೆಡ್ ನಾನೊಂಜಿ ರಕ್ಕಸೆರ್ನ ಕತೆ ಅಂದ್ ಪಂಡ ಮಾತ ಕನ್ನಡ ಅತ್ತಂಡ ಇಂಗ್ಲಿಷ್ ನಮ್ಮ ಕತೆ ತುಂಡ ರಕ್ಕಸೆರ ಇಟ್ಟು ಬಾರಿ ಒಂಜಿ ದುಷ್ಟ ವ್ಯಕ್ತಿ ನಪುಂಡು ಅಂಡ ಮೂಲ ಅಂಚತ್ತು ತುಳುತ ಕತೆಕ್ಲೆಡ್ ಬಜಿ ಪಾಪದ ರಕ್ಕಸೆರು ಬಜಿ ಪೆದ್ದ ರಕ್ಕಸೆರು ಅತನ ಒಂಜಿ ಬಾರಿ ಒಂಜಿ ದಯ ಇಟ್ಟಿನ ರಕ್ಕಸೆರು ಬರ್ಪೇರು ಅರಸು ಕತೆ ಪನ್ನೊಂಜಿ ಕತೆ ಬರ್ಪು ಐಟ್ ಬರ್ಪಿನ ತಗೆ ಏಳು ಕಡಲ್ದ ಬರಿಟ್ ಬಂಗಾರದ ಅರಮನೆನ ಕನೆಯರೆ ಪೋಪೆ ಅವಳು ಏರುಪ್ಪೇರು ಆ ಅರಮನೆಟ್ 7 ಜನ ರಕ್ಕಸೆರ್ನ ಕುಲುಪ್ಪೇರು ಅಕುಲು ಬೆಡ ಪನ್ಪೇರು ಈ ನುಪ್ಪುದ ಕರನ ಜಾಗದಿಂದ ಅರಮನೆ ಕೊರ್ಪೆ ಪಂದ್ ಆತನಗ ಮೂಲು ಈತನು ಅಣಲಂಬೆ ಬೈದಿನ ತಿನ್ಪುನ ಬದಲು ಅಕ್ಲಿದಾದಂತ ನಿಕ್ಕಿದಾದ ಬೋಡುಗೆ ಅರಮನೆ ಬೋಡ್ಕೊಂಡು ಅಂಚನ ಕರಜಾದದಿಂದ ಅರಮನೆ ಕೊರ್ಪ ಪಂಡ್ ಮೂಲಗಳ ಜೀವ ಬಲತು ದುಪ್ಪುಡು ಅಂಡಲ ಬುದ್ಧಿ ಬಲತು ದುಪ್ಪುಜಿ ಒಪ್ಪುಂಜಿ ಕತೆ ವೆಂಕಟಾಮರ್ದನೆ ಪನ್ನೊಂಜಿ ಕತೆ ಬರ್ಕೊಂಡು ಅವನೊಂಜಿ ಕಣ್ಣನಿ ದಾದ ಪಂತ ಪಂಡ ಒಂಜಿ ಎಲ್ಲಿಯ ವಿಷಯ ಬೊಡಿಲಿನ ಕಾಡಿಗೆ ಕಡಪುಡು ದುಪ್ಪು ಆತನಗ ಆ ಕಾಡಿಗೆ ಕಡಪೈನಾಯನು ಪೊರ್ಲುಡೆ ಸಾಂಕದು ಅಲ್ಲಿನ ಪೆದ್ಪದು ಪೆದ್ಮಿದಿ ಸಾಂಕಿರ ವ್ಯವಸ್ಥೆ ಮಲ್ಪು ನೀರು ಏರ್ಲ ನರಮನಿ ಅತ್ತು ಪ್ರಾಣಿಲಾತ್ ಇದು ಒಂಜಿ ಒರಿ ರಕ್ಕಸೆಲೆಗೆ ಸಹಾಯ ಮಲ್ಪೆ ವೆಂಕಟಾಮರ್ದನೆ ಅಲ್ಲೇನ ಅಪ್ಪೆಲೆಕನೆ ತೂದು ಪಂಡ ಬಂಜಿನ ಪೊಣ್ಣ ತಲೇನ ಅಪ್ಪೆಲೆಕನೆ ತೂದು ಆಯ್ ಅಲ್ಲಿನ ಪೆದ್ಮೆದಿ ಸಾಂಕಾಯ ಜನ ಮಲ್ಪೆ ಮೀಪೆರ ವ್ಯವಸ್ಥೆ ಮಲ್ಪೆ ಮರ್ದಗ ವ್ಯವಸ್ಥೆ ಮಲ್ಪೆ ಬೊಕ್ಕ ಅಕೇರಿಗೆ ಬಾಲೆಗಿಲ ತನ್ನ ಶಕ್ತಿನ ಕೊಡ್ದು ಆಯ್ ಬೊಕ್ಕ ಅಕೇರಿಗೆ ಸೈತೆ ಅಂಚ ಈ ನಮ್ಮ ತುಳುತ ಕತೆಕ್ಲೆಡ್ ದಾದಾಪುನ ಪಂಡ ಮಂದ ಬುದ್ಧಿದ ಮೆದು ಮನಸ್ಸದ ರಕ್ಕಸೆರು ನಮ್ಮ ತುಳುತ ಕತೆಕ್ಲೆಡ್ ಮಾತ್ರ ತೂಯರ ತಿಕ್ಕುನಿಂದ ಪನ್ನೋದು ಪಾಲ್ತಾಡಿ ರಾಮಕೃಷ್ಣ ಆಚಾರ್ಯ ಮೇರೆ ಸಂಗ್ರಹ ಮಲ್ತದಿನ ಒಂಜಿ ಜನಪದ ಕತೆಕ್ಲೆನ ಬೂಕೊಂಡು ಐಟೊಂಜಿ ತಾಮಸ್ ಅಂದಗೆ ಪನ್ಪಿನ ಒಂಜಿ ಕತೆ ಬರ್ಕೊಂಡು
అయితే ఈ ఒరి రక్కసెదాದ జోకులు మోಸ ಮಾಡ್ಕೊಂಡು ಎಲಿಂದ ಕಿನ್ನೆ ಕಿನ್ನೆ ಒಬ್ಬನ ಜೋಕುಲು ರಕ್ಕಸಗ್ ಮೋಸ ಮಾಡ್ತದ ಆಯನೊಂಜಿ ಕೆಸರ್ ಗುಂಡಿಗೆ ಪಾರ್ದು ಆತನಗ ఆయన ಏರ್ ಬಚಾವ್ ಮಲ್ಪುನಿ ಒಂಜಿ ಎಲ್ಲಿಯ ರಾಜಕುಮಾರಿ ಒಂಜಿ ಆಯ್ತು ಬಚಾವ್ ಮಲ್ಪೆ ಬಚಾವ್ ಮಂತದಾನಗ ಇಂಕ ಬಡಾಪುಣು ಪಂಪ ಆತನಗ ಮೇ ಒಂಜಿ ಕಡೆತ ಕೆಸರ್ ತೋಜಿಪವೆ ಬೊಕ್ಕೊಂಜಿ ಪರ ಮುಲಿ ಇಲ್ಲನ್ನ ತೋಜಿಪವೆ ಈ ರಕ್ಕ ಸೈನ್ ಮಾತ ತಿಂದು ಐದು ಒಕ್ಕ ಬೇಗ ಮಾತ ಆ ಒಂಜಿ ಕಾಮಸಂದಗೆ ಬಗೆ ಬಗೆತ ಸವಾಲುಲೇನು ಪಾಡುವನು ಆ ಸವಾಲಿಗೆ ಪೂರಾಂಬೆ ಏರು ರಕ್ಕಸೆ ಆಯ್ದು ಉಪಕಾರ ಮಂತು ಒಂದು ಕೋಪೆ ಅಂಚ ರಕ್ಕಸೆ ಮೂಲ ಆಯ್ದು ಸಹಾಯ ಮಂತು ನಾನೊಂಜಿ ಕತೆಟ್ ಅಜ್ಜಿಲ ಅಪ್ಪ ಚಕ್ಕಲಿಲ್ಲ ಈ ಕತೆಟ್ಲ ದಾದಾಪುಡು ಪಂಡ ಮಂಗೆ ರಕ್ಕಸಗ ಮೋಸ ಮಲ್ಪೆ ಮಂಗೆ ಪಂಡ ನಮ್ಮ ದುಮ್ಮೆ ಪಂಪ ಬಜಿ ಮಂಗೆ ಅಣ್ಣ ಈ ಕತೆಟ್ ದಾದಾಪುಡು ಮಂಗೆ ರಕ್ಕಸಗ ಮೋಸ ಮಲ್ತದ ಆ ರಕ್ಕಸೆ ಕೂಡ್ದೀತಿನ ಸಂಪತ್ತನ್ನು ಮಾತಾ ಲೂಟೊಂದು ಬರ್ಪೆ ಆಯ್ದಾದ ಒಂದು ಪಂಡ ನಿತ್ಯಾನೆ ಮದಿಮೆ ಆಯ್ರೆ ಒಂಜಿ ಪೊಣ್ಣು ಪತ್ತೊಂದು ಬರ್ಪೆ ಇಂಕೊಂತ ಕಾಸು ಕೊಡು ಪ್ರತಿ ಸರ್ತಿನ ಪಾಪ ಈ ರಕ್ಕಸೆ ಕಾಸು ಕೊಡ್ತು ನಿಮ್ಗೆ ಮಂಗೆ ಆಯ್ದು ಮೋಸ ಮಲ್ತದ ಅಕೇರಿಗೆ ರಕ್ಕಸೆನೆ ಸೈಪು ಲೆಕ್ಕ ಮಲ್ಪೆ ಅಂಡ ಈ ಕತೆಕ್ಲೆಡ್ ನಮ್ಮ ತೂನಗ ನಮಕ್ ಒಂದೇ ಪ್ರಶ್ನೆ ಬರ್ಕೊಂಡಾದ ಪಂಡ ಅಕ್ಲು ನಿಜವಾದ್ಲ ರಕ್ಕಸೆರ ಅತ್ ಖಾಲಿ ಮಲ್ಲ ಜೀವದ ಜನಕುಲ ಪಂದು ಒಂಜಿ ಸಂಶಯ ಬರ್ಕೊಂಡು ಅಕ್ಲೆರ ಕಾಸು ಬಂಗಾರ ಇತ್ತಂದಲ್ಲ ಸುಖ ಉಪ್ಪುಜಿ ಅಕ್ಲಿಗೆ ಮದ್ಮೆ ಪೊನ್ನು ತಿಕ್ಕುಜಿ ಅಕ್ಲೇನ ಅರಮನೆಡ್ ಉಂಟು ನಕುಲು ಏರ್ಲಾ ಉಪ್ಪುಜೇರು ಈ ಕತೆಟ್ ಅಕ್ಕೇರಿಗೆ ದಾದಾಪು ಒಂಜಾಗಿ ರಕ್ಕಸೆರ ಸೈಪೇರು ಅತ್ತಂಡ ಕಥಾನಾಯಕಗ ಉಪಕಾರ ಮಲ್ತದ ಸುದ್ದಿದ ಅಂತ ಕೋಪೇರು ಈ ಪುರಾಣ ಕಾಲದ ರಕ್ಕಸೆರೆಗಿಲ್ಲ ನಮ್ಮ ಅಜ್ಜಿ ಕತ್ತಿಕ್ಲೇಡ್ ಬರ್ಪುನ ರಕ್ಕಸೆರ್ನ ನಡುಟು ಮಸ್ತ್ ಮಲ್ಲ ವ್ಯತ್ಯಾಸ ಉಂಡು ಪಂದೆ ಕನೋಲಿ ಅಂಚನೆ ಕತೆತ ಅಂತ್ಯ ಎಂಚಾಪುಂಡು ಎಂಚ ಕತೆನ ಮೊಕುಲು ನಮ್ಮ ಅಜ್ಜಿನಕುಲು ಮುಗಿಪೇರು ಪಂಡ ಕತೆಕ್ ಏನೊಂದು ಜೋಕುಲು ಆ ಕತೆತ ಲೋಕಗೇ ಪೊಗುದು ಬಾಯಾಂಗವೋಂದು ಏನೋಂದು ಉಪ್ಪುನಗ ಜೋಕ್ಲಿನ ಕೂಡ ವರ್ತಮಾನಗ ಕನಯರ ಬೋರ್ಡ್ ಕತೆ ಪಂಡದು ಮುಗಿತದ ಅಜ್ಜಿದಾದ ಪನ್ಪೇರು ಅಕ್ಲು ಇರುವೆರ್ಲ ಐತೆ ಬಾರಿ ಸಂತೋಷಡು ಉಲ್ಲೇರ್ಗೆ ಯಾನ ಹೋದು ತೂದು ಬತ್ತೆ ನಿಕುಲರ ಹೋದು ಬಲ್ಲೆ ಪನ್ಪೇರು ಅತ್ತಂಡ ಯಾನ ಅಕ್ಲೇನ ಮದಿಮೆಗೆ ಹೋದು ಉಂಡುದು ಬತ್ತೆ ನಿಕುಲ್ಲ ಬೇಗ ಪೋಲೆ ಪನ್ಪೇರು ಆತನಗ ಜೋಕುಲ್ಲ ಅಲ್ಲ ಕತೆತ ಲೋಕರ್ದು ಪಿರ ಬರ್ಪೇರು ತೆಲ್ತೊಂದು ಬೊಕ್ಕ ಜೆಪ್ಪೆರೆ ಪಿದಡುವೆರು ಇದು ನಮಕೊಂಜಿ ಬಾರಿ ಮಲ್ಲ ಸಂದೇಶನೇ ಕೊಟ್ಕೊಂಡು ಪಂಡ ಜೆಪ್ಪುನ ಕೊಟ್ಟುಗು ಆಲೋಚನೆ ಬಾಕಿದ ಜೆಂಡ ನಮ್ಮ ಮೆದುಳು ಪಕ್ಕ ಜೆಪ್ಪುಜಿ ಪಂದು ಶಾಲೆಗೆ ಪೋವನ್ನಿನ ಅಜ್ಜಿನ ಅಕ್ಲೆಗ್ಲ ತೆರೆದಿತ್ತನು ಅಂಚಾದೆ ಅಕುಲು ಆ ಕತೆನ ಸುಖ ಮತ್ತದ ಪುಲ್ಯಲ್ಲೇನ ಜೆಪ್ಪುಡಾವಂತೆ ಈತೆ ಅತ್ತಂದೆ ನಮ್ಮ ಜನಪದ ಕತೆಕ್ಲೆಡ್ ಪೊಣ್ಣು ಬಾಲೆಗೊಂಜಿ ಬಾರಿ ವಿಶೇಷವಾಯಿನ ಮರ್ಯಾದೆ ಇತ್ತನು ಅಲ್ಲಿಗೊಂಜಿ ವಿಶೇಷವಾದ ತಾನ್ಮಾನ ಇತ್ತನು ಈ ಕತೆಕ್ಲೆಡ್ ಆಳಗ್ ತನ್ನ ಬೊಡೆಗಿನ ಮಿತ್ತೆದ ಮೋಕೆರ್ ಬೆಚ್ಚ ತನ್ನ ತಂಗಡಿನ ಮಿತ್ತೆ ಮೋಕೆ ಹೋಗ್ಕೊಂಡು ತಂಗಡಿಗೆ ಬೋಡಾದ ಬೊಡೆದಿನ ನಾಲಿ ಕಡ್ಪೆರ್ಲ ತಯಾರಿತ್ತೆ ಬೊಡೆದಿಗೆ ಶಿಕ್ಷೆ ಕೊರಿಯರ್ಲ ತಯಾರಿತ್ತೆ ಬೊಡೆದಿನ ದೂರ ಮಂತೆರ್ಲ ತಯಾರಿತ್ತೆ ಅಂಡ ತಂಗಡಿ ಮಾತ್ರ ಆಯ್ದು ಸುರುತ ಒಂಜಿ ತಂಗಡಿಗೆ ಸುರುತ ಮರ್ಯಾದೆಯನ್ನು ಕೊರೊಂದಿತ್ತೆ ಅಂಚನೆ ಸಂಸ್ಕೃತಿದ ಕೊಲಬುನು ಮಲ್ತು ಕೊಟ್ಕೊಂಡು ಮದಿಮೆದ ವಿಷಯಲು ಸಂಬಂಧಲು ಎಂಚೈತ ಕುಟುಂಬ ವ್ಯವಸ್ಥೆ ಎಂಚೈತನು ನೆನ್ ಮಾತ ಒಂಜಿ ಈ ಜನಪದ ಕತೆಕುಲು ನಮಕ್ ತೆರಿಪಾ ಒಂದು ಬರ್ಕೊಂಡು ಅಂಚನೆ ನನೊಂಜಿ ಕತೆಟ ಮೀನು ಕುಮಾರನ ಕತೆಟ್ ಬಂಜಿನಾಲ ಆಸಿಡ್ ಮೀನು ತಿಂದು ಪೆದ್ದುನ ಕತೆ ಮೀನು ಕುಮಾರನ ಕತೆ ಬರ್ಕೊಂಡು ಬಂಜಿನಲ್ನ ಆಸೆ ಆಲೋಚನೆದಂಚನೆ ಬಾಲೆ ಪುಟ್ಟುನು ಪಂಪಿನೇನೆ ಈ ಕತೆ ನಮಕ್ ತೆರಿಪಾವನು ಅರಸುನ ಕತ್ತೆದ ಕೆಬಿ ಪಂಪಿನ ಒಂಜಿ ಕತೆ ಬರ್ಕೊಂಡು ಐಟ್ ರಾಜೆ ತನ್ನ ಮರ್ಯಾದೆ ಒರಿಪಾಯರೆ ಬೋಡಾದ ತನ್ನ ಕತ್ತೆದಲ್ಲೇ ಕಂಪಿನ ಕೆಬಿತ ವಿಚಾರ ಏರೆಗ್ಲ ತೆರಿಯರೆ ಬಲ್ಲಿಂದ ದಾದ ಮಾತ ಮಲ್ಪೆ ಎಂದು ಮಾತ ಕಸರತ್ತು ನಮಕ್ ಅಜ್ಜಿ ಕತೆಕ್ಲೆದು ತೆರೆದು ಬರ್ಕೊಂಡು ಇಂಚ ಓದರೆ ಪೋಂಡ ಜನಪದ ಕತೆಕುಲು ಅಜ್ಜಿ ಕತೆಕುಲು ನಮಕ್ ಮಸ್ತ್ ವಿಷಯಗಳನ್ನು ತೆರಿಪಾವ ಕೆಲವು ಸರ್ತಿ ಒಂದೊಂಜಿ ಪ್ರಾಯದ ತಕ್ಕ ಕೆಲವಿಟ್ಟು ಖಾಲಿ ಪ್ರಾಣಿಲು ಮಾತ್ರ ಕೆಲವಿಟ್ಟು ಖಾಲಿ ನಮಕ್ ಓದುದು ಕೆಬಿಕ್ ಖುಷಿಯಾದ ತೆಲಿಪೆರೆ ಮಾತ್ರ ಪೋಣು ಕೆಲವು ಕತೆಕ್ಲೆದು ನೀತಿ ಕತೆಕುಲು ಪುಣ ಅಂಚನೆ ಕೆಲವು ಕತೆ ಒಂಜಿ ಇರುವ ವರ್ಷ ಕರಿವಿನ ಕ್ಲೆಗ್ ಪಂಪಿನ ಅಂಚಿನ ಕತೆಕುಲ್ಲ ಉಪ್ಪುಡು ಪಂಡ ಇಜಿನ ಅಂಚೆ ಕೆಲವು ಕತೆಕ್ಲೆದಾದ ಪಂಡ ಒಂಜಿ ಸಂಬಂಧದ ವಿಷಯಲು ಕೆಲವು ಕಳ್ಳ ಸಂಬಂಧದ ವಿಷಯಲು ಅವು ನಮ್ಮ ಎಲ್ಲಿ ಜೋಕ್ಲೆ ಪನ್ಯರ ಅಪ್ಪುಜಿ ಅಂಚಿಂದ ಪಂಡ ನಮನೆದ ವರ್ಗದ ಪಂಪಿನ ಅಂಚಿನ ಕತೆಕುಲ್ಲ ನಮಕ್ ಜನಪದ ಕತೆಕ್ಲೆಡ್ ತಿಕ್ಕೊಂಡು ಅಂಡ ಇತ್ತೆ ದಾದ ಆತನ ಪಂಡ ಕಾಲ ಪಂಪಿ ಗೊಲ್ಲಗ ತಿಕ್ಕೊಂಡು ಇತ್ತೆದ ಅಜ್ಜಿನಕುಲು ಧಾರಾವಾಹಿ ಮೊಬೈಲ್ ಪಂದ್ ಕತೆ ಪಂಪಿನೇನೆ ಮರತು ಹೋತೇವೆ ಅಂಚೆನೆ ಸಂಸಾರಲ್ಲ ಎಲ್ಲಿ ಆತಂದ್ರೆ ಕುಳ್ಳಿನ ಕ್ಲೆಗ್ ಅಜ್ಜಿನ ಮೋಕೆ ಅಜ್ಜಿನ ಜಕ್ಕೆಳ್ಳು ಕತೆಕಿನ ಅವಕಾಶ ಎಲ್ಲ ಕಮ್ಮಿ ಆತಂದ ಪಂದೆ ಪನೊಲಿ ಕೃಷಿ ಪರಂಪರೆಗೆ ಯಂತ್ರ ಪ್ರವೇಶ ಬೊಕ್ಕ
ಈ ಕೂಡು ಕುಟುಂಬದ ಕಲ್ಪನೆ ಎಲ್ಲ ಇತ್ತದ ಜವನೆರೆಗಿಚ್ಚಿ ಊರುಡು ಅಜ್ಜಿ ಪೇಂಟೆಡ್ ಜೋಕುಲು ಪುಲ್ಲಿಯಲ್ಲಿ ಉಪ್ಪೇರು ವರ್ಷಗೊರ ಊರುಗು ಪೋದು ಬರ್ಪು ನಡೆ ಮುಟ್ಟ ಇತ್ತದ ಪರಿಸ್ಥಿತಿ ಎತ್ತದ ಬೆರ್ತಲಿಡ್ ಇತ್ತಿನ ದೈ ಮರ್ದತ್ ಪಣದು ಕನ್ನಡಡು ಒಂಜಿ ಪಾತ್ರ ಉಂಡು. ನಮ್ಮ ಸಂಸ್ಕೃತದ ಬೆಲೆ ನಮ್ಮ ಕೂಡು ಕುಟುಂಬದ ಲಾಭ ನಮಕ್ ಖಂಡಿತ ತೆರೆದುಂಡ ನಮ್ಮ ಇಂಚ ಮಂತುದ್ವಯ ಇನಿಕಾನಗ ಸಂಶೋಧನೆಲು ಪನ್ಪುಣು ಕತೆ ಕೇಂದ್ರದ ಬಲತಿನ ಜೋಕ್ಲಿಗ್ ಏಕಾಗ್ರತೆ ಉಪ್ಪುಣು ಕೇನುನ ತಾಳ್ಮೆ ಬಲಪುಣು ಪಂದ್ ಎಲ್ಲಿಯ ಪ್ರಾಯಡೇ ಕತೆ ಕೇಂದ್ರದ ಬಲಪುನ ಜೋಕ್ಲಿಗ್ ಶಾಲೆಡ್ಲ ಗುರುಕುಲು ಪನ್ಪಿನ ಗಮನ ದೀದಕೇನ ಅಭ್ಯಾಸ ಬುಲೆ ಒಂದು ಪೋಪುಣು ಕತೆ ಮುಗಿನೆ ಐತ ಬಗ್ಗಿಟ್ ನನ್ನಲಾದ ಆಲೋಚನೆ ಮಲ್ಪರೆ ಪ್ರೇರೇಪಿಸೋಣ ಅಂಚಾದ್ ಅಳಿಯಂತ್ರದಂಚಿದಂಗೊದ್ದು ಪುನಃ ಈ ಕತೆಕ್ಲೇನ ನಮ್ಮ ಸಂಗ್ರಹ ಮಲ್ಪೋಡು ಅಂಚಿನೆ ನಮ್ಮ ಜೋಕ್ಲೆಗ್ ಈ ಕತೆಕ್ಲೇನ ಮಾತ ನಮ್ಮ ಪಂಡೊಂದು ಪೋಡು ನಮ್ಮ ಸುತ್ತಮುತ್ತ ಉಪ್ಪುನ ಪ್ರಾಯದಕ್ಲೇನ ಪಾತಿರ್ಪಾದ ಅಕ್ಲಿಗೆ ತೆರಿದಿನ ಕತೆಗಳನ್ನ ಸಂಗ್ರಹ ಮಲ್ಪುನ ಪ್ರತಿ ಕೆಲಸ ನಮ್ಮ ತುಳು ವಿದ್ಯಾರ್ಥಿ ಲಾಯ್ನ ನಮ್ಮ ಪ್ರತಿ ಒರಿಯೆಲ್ಲ ಮನ್ಪುಡಾಯಿನ ಕೆಲಸ ದಾಯಪಂಡ ನನ್ನ ಒಂದೇ ಸಮಯಡಿ ಈ ಕತೆ ಪನ್ಪುನ ಅಜ್ಜಿನಕುಲು ನಮ್ಮ ನಡುರ್ತೆ ಮದೆ ಆದು ಪೋವೆ ಅಂಚನೆ ಪ್ರತಿ ಇಲ್ಲಡ್ಲ ಜೋಕ್ಲೆಗ್ ಅಪ್ಪೆ ಭಾಷೆಡೆ ಕತೆ ಕೇನ್ಪವನ ಕೆಲಸ ಮಲ್ಪೋಡು ಕನ್ನಡ ತಂಡ ಇಂಗ್ಲಿಷ್ ಶಾಲೆಡ್ ಕಲ್ಪಾವೇರು ಅವು ಕನ್ನಡ ಇಂಗ್ಲಿಷ್ ಪಂಪಿನ ಕತೆ ಅಗತ್ಯ ಅವು ನಮ್ಮ ಪನೋಡುಂದಿಜ್ಜಿ ನಮ್ಮ ಇಲ್ಲಾಡ್ ಶಾಲೆದ ಜೋಕ್ಲೆ ಒಂದು ತುಳು ನಮ್ಮ ಅಪ್ಪೆ ಭಾಷೆನ ತುಳು ಭಾಷೆಡೆ ಕತೆ ಪನ್ನೋಡು ತುಳು ಕತೆ ಪನ್ನಗಲ ಎಂಚ ಪ್ರಾಣಿಲೆನದ ಪುದರ್ ತುಳುಟೇ ಪನ್ನೋಡು ಐನ ಇಂಗ್ಲಿಷ್ ಪನ್ಪುನತ್ ಅಂಚ ಪಂದ್ ಈ ಕೆಲಸನ ಇಲ್ಲದ ಅಜ್ಜಿ ಅತ್ತಂಡ ಅಪ್ಪೆನೆ ಮಲ್ಪೊಲಿ ನಮ್ಮನೆ ಮಲ್ಪೋದು ಇಂಚ ಈ ಒಂಜಿ ಅಜ್ಜಿ ಕತೆದ ಬಗೆಟ್ ಅತ್ತನ ಜನಪದ ಕತೆಕ್ಲಿನ ಬಗೆಟ್ ಎನ್ನ ಒಂಜಿ ಎಲ್ಲಿಯ ಮಟ್ಟದ ಕೊಲಪುನು ಒಂಜಿ ಆಶಯನ ಯಾನ ಗೊತ್ತಿದ್ದೆ ಇಡಗೆಯನ್ನ ಪಾತೆರನ್ನ ಮುಗಿತೊಂದು ಸೊನ್ನೆ ಜೋಕ್ಲೆನ ಪತ್ತು ದೀದ್ ಅಕ್ಲೆಡ ಮೌಲ್ಯ ಆಚಾರ ವಿಚಾರ ಎಡ್ಡೆ ಪಡಿಕೆದ ಬಗ್ಗೆ ತೆರಪಾದು ಕೊರ್ಪಿನವು ಕತೆ ತುಳುವೆರಿನ ಕತೆಕ್ಲೆಡ್ ಜನಪದ ಪನ್ಪುನ ವಿಷಯದ ಮೂಲಕ ಅಪ್ಪೆ ಭಾಷೆಡ್ ಕತೆ ಪನ್ಪುನವು ಏತ್ ಮುಖ್ಯ ಪನ್ಪುನೇನು ಈತ್ ಪೊರ್ತುಗು ತೆರಿಪಾದು ಕೊರ್ನ ಗೇನದ ಪೊಲಬು ಪಟ್ಟೊನ್ನ ಶ್ರೀಮತಿ ದಿವ್ಯಾ ಮೇಡಮ್ ಇರೆಗ್ ಸೊಲ್ಮೆಲು ನನ್ನ ದುಂಬಗ್ ಈ ಲೇಸದ ಮಲ್ಲ ಬಿನ್ನೆರಾದ ಪಾಲು ಪಡೆಯನ್ನ ಶ್ರೀ ಶೈಲೇಶ್ ಆರ್ಜೆ ಉದಿಪು ಗುರ್ಕಾರ್ಲು ತುಳುನಾಡು ಒಕ್ಕೂಟ ಮೇರೆನ ಕಿರು ಪರಿಚಯ ಮಲ್ಪರೆ ಇಷ್ಟಪಡ್ಪೆ ಬೊಲ್ತೇರ್ದ ಶೈಲೇಶ್ ಆರ್ಜೆ ಮೇರು ತುಳುನಾಡದ ಆಚಾರ ವಿಚಾರ ಸಂಸ್ಕೃತಿನ ಒರಿಪಾವರೆ ಪುನವೊಂದು ಪುನಃ ಮೊಲ್ಲ ಪೊರ್ಮಾಟುಗಾರೆ ವೃತ್ತಿಡ್ ಸಿವಿಲ್ ಎಂಜಿನಿಯರ್ ಆದಿತ್ತಿನ ಮೇರು 2013 ಇಸ್ವಿಡ್ ತುಳುನಾಡು ಒಕ್ಕೂಟ ಪನ್ಪುನ ಸಂಘಟನೆ ಕಟ್ಟದು ತುಳುಕಾದು ಬೇಲೆ ಮಲ್ಪರೆ ಸುರು ಮಲ್ತೇರು 2015 ಇಸ್ವಿಡ್ ನವೆಂಬರ್ 1 ಕರ್ನಾಟಕ ರಾಜ್ಯೋತ್ಸವ ದಿನ ತಾನಿ ತುಳುನಾಡದ ಕೊಡಿ ಏರಾದು ತುಳುವೆರಡ ಭಾಷಾಭಿಮಾನ ಪುಟ್ಟಾದಿನಾರು 2021 ವರ್ಷಡು ತುಳುಕು ರಾಜಕೀಯ ಪ್ರಾತಿನಿಧ್ಯಲ ಬೋರ್ಡು ಪಂದ್ ತುಳುವೆರೆ ಪಕ್ಷ ಕಟ್ಟಿಯರು ಕೇಂದ್ರ ಚುನಾವಣಾ ಆಯೋಗ ತುಳುವೆರೆ ಪಕ್ಷಗೂ 2021 ಇಸ್ವಿ ಫೆಬ್ರವರಿ 5 ತಾರೀಕಿಗೆ ರಾಜಕೀಯ ಪಕ್ಷ ಪನ್ಪಿನ ಮಾನ್ಯತೆ ಕೊರ್ತುಂಡು ಇಂತಿನ ಬೆಲೆ ಮಲ್ತಿನ ಶ್ರೀ ಶೈಲೇಶ್ ಆರ್ಜೆ ಸರ್ ಈ ಲೇಸದ ಬಗೆಟ್ ಎಡ್ಡೆಪ್ಪುದ ಸಂದೇಶ ಕೊರಡು ಪಂದು ಭಿನ್ನ ಇತ್ತ ಮಂತೊಂದುಲ್ಲೆ ಮಾತಾರೆಗಳ ಸೊಲ್ಮೆಲು ಇನಿ ಮಂಗಳೂರು ವಿಶ್ವವಿದ್ಯಾಲಯದ ತುಳು ವಿಭಾಗ ಒಂದು ಎಡ್ಡೆ ಕಾರ್ಯ ಮಲ್ತೊಂದುಲ್ಲಾರು ದಾಯಕ ಬಂಡ ಒಂದು ನೂತ ವರ್ಮನ ಯಜ್ಞ ಬಣ್ಣಾಗ ಬಾರಿ ಖುಷಿ ಆಮ ದಾಯಕ ಬಂಡ ತುಳುಕಾದು ತುಳುವೇರ್ನ ಒಟ್ಟು ಮಲ್ಪ ನಾವು ಬಾರಿ ವಂಗದ ಬೇಲೆ ದಾಯಕ ಬಂಡ ನಮ್ಮ ಒಂಜಾತ್ ಮಾತಾತ್ ತುಳುವೆರ್ಲ ಈ ಬಾಗಿಟ್ ನಮಕ್ ಅನುಭವ ಆತಂದು ತುಳು ಬಂಡ ಆತ ಬೇಗಡ್ ಸೇರುಜ ಒಟ್ಟಾಪುಜ ಬಣ್ಣವು ಅಂಡ ಇನಿ ನೂತ ವರ್ಮನ ಯಜ್ಞೆಡ್ ನಮ್ಮ ಒಂಜಿ
ಬಿನ್ನೆರಾದ ಪಾಲು ಪಡೆಪುನ ಒಂಜಿ ಅವಕಾಶ ಸಿಕ್ಕಿನವೇ ಎಂಕ್ಲೊಂಜಿ ಪುಣ್ಯ ಅಂದ್ ಎನ್ನುವೆ. ಇನಿತ ಈ ತುಳುವೇರ ಕತೆ ಇಟ್ಟು ಜನಪದ ಬನ್ನ ವಿಚಾರಡು ಬನ್ನಾಗ ನಮ್ಮ ಜನಪದ ಪಂಡ ವಿಶೇಷವಾದ ನಮ್ಮ ಬೆನ್ನಿ ವೆನ್ಪನ ಅಲ್ಪ ಜನ ಬೇತೆ ಬೇತೆ ನಮ್ಮ ಜನಪದ ಆಚರಣೆ ಈ ಕತೆಕ್ಲಿನ ತೋಜಿನಾಗ ಯಾನ್ ಬಹುಶಃ ಇಂಕ ಆತ ಈ ಕತೆಕ್ಲಿನ ಬಗ್ಗೆ ವಿಶೇಷ ಗೊತ್ತಿತ್ತುಜಿ ಯಾನೇನು ಅಪ್ಪಡ ಕೇಂಡೇನಿ ಒಂದು ಪನ್ನೆಂಗ್ಲು ಎಲ್ಲಿಯರ್ ತೋಂತ ಅಂಡೋಡು ನೇಜಿನ ಅಲ್ಪನಾಗ ಸಂಧಿ ಬನ ನಿಂತೇರು ಕೆಯ್ಯ ಹಾಕ್ನಾಗ ಸಂಧಿ ಬನ ನಿಂತೇರು ಈ ವಿಚಾರಡು ಎಟ್ಟು ದಾದ ಕತೆಕ್ಲಿತ್ತ ಬಂದು ನಾವು ಎಂಗ್ಲೇ ಒಂದೊಂದೇ ಗೊತ್ತಾವಂತ ನಾನು ಸ್ಪಷ್ಟ ಅಂದಿತ್ತು ನಾನು ನೀ ಕುಡೋರ ಅಪ್ಪಡ ಕೇಂಡೆ ನೆಟ್ಟು ಎಂಚಿನ ಮತ್ತ ಕತೆಕ್ಲಿತ್ತು ನಿಂದು ಅಪ್ಪಗ ಒಂದು ನೇಜಿನಾಟ್ನಾಗ ವಿಶೇಷವಾದ ನಮ್ಮ ಭೂತಲೇನ ಬಗ್ಗೆ ಸಂಧಿ ಬನ ನಿಂತೀರ ಅಂಡ ಕೆಯ್ಯ ಹಾಕ್ನಾಗ ಬಂಡ ಜಾಲಡ್ ಕೆಯ್ಯ ಹಾಕ್ನಾಗ ನಮ್ಮ ರಾಜರ ಬಗ್ಗೆ ಬಂಡ ಪಾಂಡ್ಯ ಅರಸನ ಕ್ಲಿಪ್ಪು ಅಜಿರ ಅರಸನ ಕ್ಲಿಪ್ಪು ಜನ ನಮ್ಮನ್ನ ಬೇತೆ ಬೇತೆ ಅಳುಪೇರ್ನ ಕ್ಲಿಪ್ಪು ಆ ಕಾಲಘಟ್ಟದ ಜನ ಇದು ದುಮ್ಮದ ನಮ್ಮನ್ನ ಬೇತೆ ಬೇತೆ ಕಾಲಘಟ್ಟಡ್ ನಮ್ಮ ಏರಿಯಾದ ಅರಸನಕ್ಲು ಇಂಚಿನ ಮತ ವೇಲೆ ಮಲ್ತೇರು ಇಜಂಡ ಅಕ್ಲ ಶೌರ್ಯ ಎಂಚಿರ ಇಜಂಡ ಅಂಚಿದ ನಾವು ವಿಚಾರಲು ಈ ಬೆನ್ನಿ ಬೆನ್ನಾಗ ಈ ವಿಚಾರ ಪಣಂತೇರು ಐನ್ ಎಂಕ್ಲಕ್ ಏನೊಂದಿತ್ತ ನಮ್ಮನ ಇಲ್ಲಲ್ಲ ಅಜ್ಜಿನ ಅಕ್ಲೆಲ್ಲ ಪಣಂತೇರು ಆ ಕತೆ ಹಿಡ್ದಲ್ಲ ಈ ಕಂಡೋಡು ಬೆನ್ನಾಗ ಇಜಂಡ ಅಲ್ಪ ಎಂಕ್ಲು ಪುನಿಟುಗಳು ಒಂದು ಅಕ್ಲು ಪಂಪನ ಕೇನವಿ ಬಾರಿ ಪೊರ್ಲಿತ್ತುಂಡು ಆ ಒಂಜಿ ರಾಗ ಬುಕ್ಕ ಐತೊಟ್ಟು ಒಂಜಿ ಓಬೇಲೆ ಪದ್ಯಲು ನೇಜಿನಾಡು ಒಂದು ಇಪ್ಪನಾಗ ಜಂಡ ಐಟ್ ಬಹುಶಃ ಬಾರಿ ಪೊರ್ಲುದ ಒಂದು ಬರೋದುಂಡು ಅಂಚೆ ನಮ್ಮ ಜನಪದರು ಈ ಕಂಗೋಲು ಜಂಡ ಪುರುಷರ ಕಟ್ನಾಕ್ಲು ಉಂದುಲ ಅಕ್ಲೊಟ್ಟು ನಮ್ಮ ಒಂದು ಜಾತ್ ಪೊರ್ತು ಸೇರೊಂದು ಕೆಬಿ ಕೊರಿ ಅಂಡ ಐಟ್ ನಮಕ್ ಸುಮಾರು ಆತ ವಿಶೇಷವಾಯಿನ ನಮಕ್ ನಿಜವಾದ ಅಂಡಾಗ ಗೊತ್ತಿದ್ದ ಯಾಕೆ ಬಂಡ ನೀ ನಮ್ಮ ತುಳುವೇರ್ನ ಕತೆಕ್ಕುಲಿ ನೀ ಮಾಜಿ ಒಂದುಂಡು ಬಂಡ ನಮ್ಮನೆ ಓದು ನೈ ಜನ ತೆರಿಯೋಣ ಅಂಚದ ಒಂಜಿ ನೆನ್ನ ಆಸಕ್ತಿ ನಮ್ಮ ಕಲೆ ಒಂದ ಐನ್ ನಮ್ಮ ಹೊಸ ಪೀಳಿಗೆಗೆ ಐನೊಂಜಿ ಪಟ್ಟು ನಂಚದ ಒಂಜಿ ಒಂಜಿ ವಿಷಯ ಇಂತಂಚಿದ್ರ ಒಂಜಿ ಕಾರ್ಯ ಎಡ್ಡೆ ಬೇರೆ ಮಲ್ತ ಉಂಟು ಯಾಕೆ ಬಂಡ ಈ ಒಂಜಿ ನೆಡ್ದಾರ ನಮಕ್ಲ ಒಂಜಿ ಆತ ಕತೆಕ್ಲಿನ ತೆರಿಯೋನೋಡು ನಮ್ಮ ಇಂಚಿನ ಜನಪದ ಇಂಚಿನ ಮತ ಬರಿಯನ ಬಾಯಿಡ್ದು ಬಾಯಿಗೆ ಬತ್ತಿನ ಕತೆಕ್ಲು ಸುಮಾರು ತಿಪ್ಪ ಐದು ನಮ್ಮಲ್ಲ ತೆರಿಯೊಂದು ನಮ್ಮ ಜೋಕ್ಲೆಗ್ ಜನ ನಮ್ಮ ಪರಿಸರದ ನಮ್ಮ ತುಳುವೆರೆಗ್ ಪಟ್ರು ಒಂಜಿ ಪ್ರಯತ್ನ ಮಲ್ಪನ ಒಂಜಿ ಆಸಕ್ತಿ ಲೆಂಕ್ಲೆ ಒಂಜಿ ಇಂಚಿನ ಒಂಜಿ ಕಜ್ಜನ್ ತೂದು ಮೂಡೊಂದುಂಡು ಎಂಕೊಂಜಿ ಅವಕಾಶ ಕೊರ್ನೈಕ್ ಸೊಲ್ಮೇಲು ಯಾಕೆ ಬಂಡ ಎಂಕ್ ಒಂಜಿ ಆತ ಕತೆಕ್ಲು ಗೊತ್ತುಜಿ ಎಂಕ್ಲು ವೃತ್ತಿಡು ಬೇತೆ ರೀತಿದ ಒಂದಿತ್ನ ಹಿಡ್ದವರ ಎಂಕ್ಲು ಐತ ಬಗ್ಗೆ ಒಂಜಾತ್ ತುಳುಪರ ಬೇಲೆ ಮಲ್ತೊಂದುಲ್ಲ ಅಂಡಲ ಒಂದು ಈ ರೀತಿದ ಒಂಜಿ ವಿಚಾರಗಳು ಎರಡು ಒಂಜಾತ್ ಪುಸ್ತಕಗಳು ಐಟಿಯನ್ ಸುಮಾರು ನಾಡಿಯ ಹೂವಣ್ಣ ಪುಸ್ತಕ ಈ ನಮ್ಮ ಜನಪದರ್ನ ತುಂಬ ಪಿರಾಕದ ಕತೆಕ್ಲು ಉಳ್ಳನ ಅಂದ್ ದಾಯಕ್ ಬಂಡ ನಮಕ್ ಮರತ್ತು ಪೋಯಿನೇನು ಪೂರ ಕುಡೋರ ಗೇನ ಮಲ್ಪನಂಚಿನ ಈ ಕಜ್ಜಗು ಸೊಲ್ಮೆ ಸಂದ ಒಂದು ಎನ್ನರಾಡು ಪಾತ್ರ ಅಂತವೆ ಜೈ ತುಳುನಾಡು ಬಾರಿ ಎಡ್ಡೆ ಪಾತೆರ ಪಂಡದು ನಮಕ್ ಎಡ್ಡೆ ಪುದ ಪಾತೆರ ಪಂಡಿನ ಶ್ರೀ ಶೈಲೇಶ್ ಆರ್ಜೆ ಇರೆಗ್ ಸೋಲ್ಮೆಲು ನನ್ನ ದುಂಬಾತಗ್ ನಮ್ಮೊಟ್ಟುಗುಲ್ಲೆರು ಮಾನಾದಿಗೆದ ಬಿನ್ನೆರು ಶ್ರೀ ತಿಮ್ಮಯ್ಯ ನಾಯಕ್ ಜನಜಾಗೃತಿ ಯೋಜನಾಧಿಕಾರಿ ಉಡುಪಿ ಪ್ರಾದೇಶಿಕ ಕಚೇರಿ ಮೇರ್ನ ಬಗೆಟ್ ರಡ್ಡ್ ಒಂಜಿ ಕಿರು ಪರಿಚಯ ಇಂಚ ಉಂಡು. ಮೇರ್ನ ಊರು ಉಜಿರೆ. ಮೇರು ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜಿಡ್ ಪದವಿ ಪಡೆದು ಕರಿನ 22 ವರ್ಷದ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಅಖಿಲ ಕರ್ನಾಟಕ ಜನಜಾಗೃತಿ ವೇದಿಕೆದ ಉಡುಪಿ ಪ್ರಾದೇಶಿಕ ವ್ಯಾಪ್ತಿದ ಯೋಜನಾಧಿಕಾರಿಯಾದ ಬೆನೊಂದುಲ್ಲೆರು.
ಮದ್ಯ ವ್ಯಸನಿಲೆಗ್ ಮದ್ಯವರ್ಜನ ಶಿಬಿರ ಮಲ್ತೊಂದು ಶಾಲಾ ಕಾಲೇಜು ವಿದ್ಯಾರ್ಥಿಲೆಗ್ ಸ್ವಾಸ್ಥ್ಯ ಸಂಕಲ್ಪ ಕಾರ್ಯಕ್ರಮ ಮಾದಕ ವಸ್ತು ವಿರೋಧಿ ಕುರಿತ ಬಗೆಟ್ ಜಾಗೃತಿ ಕಾರ್ಯಕ್ರಮನು ಪೂರ ಮಲ್ತೊಂದುಲ್ಲೇರು. ಮೇರೆನ್ ಪ್ರೀತಿಡಿ ಎತ್ಕೊಂಡು ಈ ಲೇಸದ ಬಗೆಟ್ ರಡ್ ಎಡ್ಡೆಪ್ಪುದ ಸಂದೇಶ ಕೊರಡು ಪಂದ್ ಕೇನೊಂದುಲ್ಲೆ ಮಲ್ತೊಂದು ಶಾಲಾ ಕಾಲೇಜು ವಿದ್ಯಾರ್ಥಿಲೆಗ್ ಸ್ವಾಸ್ಥ್ಯ ಸಂಕಲ್ಪ ಕಾರ್ಯಕ್ರಮ ಮಾದಕ ವಸ್ತು ವಿರೋಧಿ ಕುರಿತ ಬಗೆಟ್ ಜಾಗೃತಿ ಕಾರ್ಯಕ್ರಮನು ಪೂರ ಮಲ್ತೊಂದುಲ್ಲೇರು. ಮೇರೆನ್ ಪ್ರೀತಿಡಿ ಎತ್ಕೊಂಡು ಈ ಲೇಸದ ಬಗೆಟ್ ರಡ್ ಎಡ್ಡೆಪ್ಪುದ ಸಂದೇಶ ಕೊರಡು ಪಂದ್ ಕೇನೊಂದುಲ್ಲೆ. ಸುರುತಾದ ಕ್ಷೇತ್ರದ ಮಂಜುನಾಥ ಸ್ವಾಮಿಲ್ನ ತುಳುನಾಡು ನೆಲೆ ಆಯ್ನಂಚಿನ ಮಾತ ದೈವ ದೇವರನ್ನ ಭಕ್ತಿರು ಸುದಿತೊಂದು ವಿಶೇಷವಾದ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಬುಕ್ಕ ವಿಶ್ವವಿದ್ಯಾಲಯ ಮಂಗಳೂರು ವಿಶ್ವವಿದ್ಯಾಲಯ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಮೆಕ್ಕಲ್ನ ಕೂಡು ಕಟ್ಟಡು ವಿಶೇಷವಾದ ಗೇನ ಪುಲ್ಬುದ ಪರಪು ಎಗ್ಗೆ ನೂತ್ತೋರುಂಬ ತುಳುವೇರ್ನ ಕತೆಕ್ಲಿಡ್ ಜನಪದ ಪನ್ಪನ ಚನೊಂಜಿ ಮಲ್ಲ ವಿಷಯಡ್ ಎಂಗೊಂಜಿ ಇಲ್ಲಿಯ ರಡ್ಡ್ ಪಾತೆರಡು ಬಂಡದು ಎಂಕಲ ಆತ್ಮೀಯ ಮಿತ್ರರು ಕಾಲೇಜ್ ಇಪ್ಪನಗ ಒಟ್ಟುಗು ಓದೊಂದಿತ್ತಿನಂಚಿನ ಹಿರಿಯರು ಅನುಭವಿ ಸಾಹಿತಿ ತುಳುತ ವಿಷಯಡ್ ಮಸ್ತ್ ಹೋರಾಟ ಮಲ್ತನಂಚಿನ ಸನ್ಮಾನ್ಯ ಮಾಧವರೆಗ್ ಬೊಕ್ಕ ಇನಿತ ಕೂಟೊಡಿತ್ತಿನಂಚಿನ ಮಾತ ಬೆನ್ನೆರೆಗ್ಲ ಸೊಲ್ಮೆ ಚಂದ ಒಂದು ಬಾರಿ ಸಂತೋಷ ಒಂದು ನೆಂಕ್ ಎನ್ನ ಊರು ಉಜಿರೆ ಈತ ಪರಿಚಯ ಪಂಡಿಲೆಕೊನೆ ಖುಷಿನಿ ಈ ಬಾರಿ ಪೊರ್ಲುದ ವಿಷಯ ತುಳುವೇರ್ನ ಕಥಕ್ಲಿಡ್ ಜನಪದ ಅಂದು ನೆತ್ತು ದುಂಬುರಡ್ ಮೂಜಿ ಜನ ಬಾರಿ ಎಡ್ಡೆ ರೀತಿರು ಪಾತೆರ್ದೇರು. ಮುಖ್ಯವಾದ ದಾದ ಬಂಡಂದಾಂಡ ಇನಿ ತುಳುನಾಡದ ಸಂಸ್ಕಾರ ಸಂಸ್ಕೃತಿ ಆಚಾರ ವಿಚಾರಗಳು ಪೂರ ಒಂದು ಮೂಲೆ ಗುಂಪ ಒಂದುಂಡು ದಯ ಬಂಡಂದಾಂಡ ಇತ್ತದ ಯುವ ಜನತೆ ಇನಿ ಬಾರಿ ಪೊರ್ಲುಡೆ ಎತ್ತು ಒಂಜಿ 37 ಜನದಾನ ಉಲ್ಲ ನಮ್ಮ ಮಲ್ಲೆಜ್ಜಿ ಜನ ಕಮ್ಮಿ ಅಣ್ಣ ಮಲ್ಲೆಜ್ಜಿ ಆಂಡ ತುಳುನು ಒರಿಪಾದು ಜನಪದ ಸಂಸ್ಕೃತಿನ ಒರಿಪಾದು ದುಂಬುದ ಪೀಳಿಗೆಗೆ ಒರಿಪಾವು ನೋವು ಅವು ನಮ್ಮ ಮಾತಿರ್ನೆಲ್ಲ ಒಂದು ಕರ್ತವ್ಯ ಆದ್ ಬೋತುಂಡು. ಮುಖ್ಯವಾದ ಇತ್ತೆ ಪಾತೆರ್ನ ಸರ್ ಪಂಡೇರು ಕಂಡ ಕಾಲ ಕಂಡೋಡು ಕೊಯ್ನಾಗ ಜನಪದ ಓಬೆಲೆ ಸಂಧಿ ಪಡೊಂದಿತ್ತೇರು ಕಂಡ ದಪ್ಪನಗ ಪನೊಂದಿತ್ತೇರು ಕೊಯ್ನಗ ಪನೊಂದಿತ್ತೇರು ಆಧುನಿಕತೆ ಬದಲಾವೊಂದುಂಡಿತ್ತೆ ಕಂಡ ಇಜ್ಜಿ ತೋಟದಿತ್ತೇರು ಎರಲು ಪುರೆಜ್ಜ ಮಿಷನರಿ ಬೈದಿಂಡು ಈ ರೀತಿದ ಸಂದರ್ಭ ಇಪ್ಪುನಾಗ ಅದು ಮೂಲ ಸ್ವರೂಪ ಅಂತ ಪನ್ಪೇರು ತುಳುನಾಡದ ಭೂತಾರಾಧನೆ ಆದಿಪ್ಪು ದೈವಾರಾಧನೆ ಆದಿಪ್ಪು ಅಥವಾ ನಮ್ಮನ ಬೇತೆ ಬೇತೆ ರೀತಿದ ಕಾರ್ಯಕ್ರಮಗಳು ನಮ್ಮ ಮಾತಿರ್ಲ ಮೂಲ ಸ್ವರೂಪ ಬದಲಾವಣೆ ಮಾಡ್ತದ ಆಧುನಿಕತೆ ಒಗ್ಗುಬೋತ ಅಂಚಾದ ಇಪ್ಪನಗ ಇನಿ ಕತೆಕ್ಲ ಅಜ್ಜಿ ಕತೆ ಅಂತ ಪನ್ಪೇರು ಹಿರಿಯಾಕಲ್ ಅಕ್ಲಂಕ್ಲ ಇಲ್ಲಲ್ಲಿ ಜೋಕ್ಲೆಗ್ ಎಡ್ಡೆ ಸಂಸ್ಕರಣ ತುಳುತ ಬಗ್ಗೆ ತುಳುನಾಡದ ದೇವರನ ಬಗ್ಗೆ ತುಳು ಆಚಾರ ವಿಚಾರ ಪರ್ಬದ ಬಗ್ಗೆ ಮುರಾಣಿತನ ಕೆಡ್ಡಸ ಬರ್ತಂದಿ ಇತ್ತದ ಜೋಕ್ಲೆಡ್ ಕೆಡ್ಡಸ ಬಂಡ ಎಂಚಿ ನನ್ಗೆ ಗೊತ್ತೇ ಇಜ್ಜಿ ಅಂಚಾದಿ ಪನ್ನಗ ಎನಿ ಹೆಚ್ಚಿ ಪಾತೆರುಜ್ಜಿ. ಮುಖ್ಯವಾದ ಇನಿತ ಪೊರ್ತುಡು ನಮ್ಮ ಮಾತೆರ್ಲ ಒಂಜಿ ವಿಷಯದ ಬಗ್ಗೆ ಗಂಭೀರತೆರಿ ನೋಡು ನಮ್ಮ ದೂರದ ಊರಿಗೂ ಹೋದು ಅಲ್ಲಿ ನಮ್ಮ ತುಳುಟುದಾದನ ಪಾತೆರ್ನ ಐಕಾಯಿ ಉತ್ತರನೆ ಕೊರ್ಪಿಜಿ ಆಯನ ಭಾಷೆಯಿಂದ ತಮಿಳ ಹಿಂದಿಯ ಆ ಭಾಷೆಡ್ ಉತ್ತರ ಕೊರ್ಪೇರು ಅಂಡ ನಮ್ಮ ತುಳು ಗೊತ್ತಿತ್ತಿನಕಲ್ ಆ ಭಾಷೆನೇ ಮರೆ ಮಾಚಿದ್ ನಮ್ಮ ಆಧುನಿಕತೆಗೆ ಪೋಂದುಲ್ಲ ಬೇತೆ ಬೇತೆ ವಿಚಾರಡ್ಲ ಇನ್ನು ಮದತ್ತು ಬಿಡುಪ ನಮ್ಮ ತುಳುನು ಸಂಸ್ಕೃತಿನೇ ಮರತು ಬಿಡ್ದು ಹೊಸ ಆಧುನಿಕತೆಗೆ ನಮ್ಮ ಅಡಿಕ್ಟ್ ಆಪ್ ಅಂತ ಪನ್ಪೇರತ್ತ ಆ ರೀತಿ ಪೋಂದಿಲ್ಲ. ಬಹುಶಃ ನಮ್ಮ ಮಾತೆರ್ಲ ಒಂಜಿ ತೀರ್ಮಾನ ದೆತ್ತ ನೋಡು ನಮ್ಮ ಮಾತರಿಗ್ಲ ಒಂದೆತ್ತ ಬಗ್ಗೆ ಪಂದ್ ಜಿಲ್ಲ ಮಲ್ಲೆಜ್ಜಿ ಅಂಡ ನಮನ ಇಲ್ಲಲು ನಮ್ಮ ಜೋಕ್ಲಿಗ್ ನಮನ ಇಲ್ಲಲು ತುಳು ಇನಿ ಎಂಕ್ಲ ಎಲ್ಲಿ ಎಪ್ಪನಾಗ ಎಂಕ್ಲ ಇಲ್ಲಲು ಭಜನೆ ಮಲ್ಪನಾಗ ತುಳು ಭಜನೆ ಮಸ್ತ್ ಪನ್ಪೆದ್ದ ದೇವಿಯರ್ನ ಮಸ್ತ್ ಭಜನೆ ಪನೊಂದಿತ್ತ ಇತ್ತದಾದ ಅನ್ಬಂದನ ಆ ಭಜನೆನೇ ಉಂತುದು ಬೋತುಂಡು ತುಳು ಭಜನೆ ತುಳು ಪದ್ಯ ತುಳು ಗೀತೆಲು ಏರೆಗ್ಲಿ ಗೊತ್ತುಚ್ಚಿ ಆ ಗೊತ್ತಿತ್ತಿನದ ಬಗ್ಗೆ ನಮ್ಮ ಕೇಂದ್ರಲ್ಲ ಪೂಜ ಒಂಜಿ ಭೂತದ ಕೋಲುಂಡು ಅಲ್ಲ ತುಳು ಆಡ್ದನಲ್ಲಿ ಪನ್ಪೇರು ಸಂದಿಲುಲ್ಲ ಕೇಂದ್ರ ಕೊಂಚ ಆಸಕ್ತಿ ಇಜ್ಜಿ ಐಕ್ ಸರಿಯಾದ ಇತ್ತೀಚಿನ ಈ ಕಾಲಘಟ್ಟಡ್ ಮೊಬೈಲ್ ಬತ್ತ ನೀಡಿದವರ ನಮ್ಮ ಪೂರ ಐಕ್ಯ ಅಡಿಕ್ಟ್ ಆದು ತುಳು ಸಂಸ್ಕೃತಿ ತುಳು ಆಚಾರ ವಿಚಾರ ತುಳು ಗೊಬ್ಬುಲು ತುಳುತ ಕಥೆಲು ಮಾತ ಮದತ್ತು ಬಿಡ್ತ ನಮ್ಮ ದುಂಬುದ ಜೀವನಡು ನಮ್ಮನ ಪೀಳಿಗೆ ಆಪುಂಡು ನನ್ನ ದುಂಬುದ ಪೀಳಿಗೆ ಗಲ್ನ ಎಂದು ಒರಿಪಾಗ ಪಂತ ನಂಜಿನ ಪಾತೆರನ್ ಪನೊಂದು ಇನ್ನಿತ ದಿನೊಟ್ಟು ಎಂಕೊಂಜಿ ರಡ್ಡು ಪಾತೆರ ಅವಕಾಶ ಮಲ್ತ್ಕೊರ್ನಂಚಿನ ಸನ್ಮಾನ್ಯ ಮಾಧವರೆಗ್ ಬೊಕ್ಕ ಆರ್ನ ಒಟ್ಟುಗಿತ್ತು ನಂಚಿನ ಮಾತ ಕೂಟದಕ್ಲೆಗ್ ಬರ ವಿಶೇಷವಾದ ಸೊಲ್ಮೆ ತಂದ ಒಂದುಲೆ ತುಳುವೇರ್ನ ಕತೆಕ್ಲೆಡ್ ಜನಪದ ಪಂಪನಂಚಿನ ಒಂಜಿ ಈನಿತ ನೂತವರಂ ಬೇಸಾಳು ತಯಬಂಡ ನನಾತ್ ಜನ ನೆಟ್ಟಿ ಸೇರೊಂದು ನೆತ್ತ ಬಗ್ಗೆ ನಮ್ಮ ಕಲ್ಪುಗ ಯಾನು ತೆರಿಯಂಡು ಇಂಚಿನ ಒಂಜಿ ವಿಷಯ ತೆರಿಯಂಡು ನಾನು 4 ಜನಕ್ಕೆ ಐನು ಪಟ್ಟು ಅಂಚಿನ ಬೇಲೆನ್ ಮಲ್ಪುಗ ಪನಂದು ಈ ಕಾರ್ಯ ಈ ಕಜ್ಜ ಎಡ್ಡೆಪ್ಪುಡು ನಡಪಾವಡು ಪಣದು
ಶ್ರೀ ಮಂಜುನಾಥ ಸ್ವಾಮಿಯ ಪ್ರಾರ್ಥನೆ ಮಲ್ತೊಂದು ಜನಕುಲು ನಾತಿ ಹೆಚ್ಚಿ ಪ್ರೋತ್ಸಾಹ ಮಲ್ಪನಂಚಿನ ಮನಸ್ಸು ಮಾತ ಜನಕುಲ ಕೊರಡು ಬಣ್ಣದ ಪ್ರಾರ್ಥನೆ ಮಲ್ತೊಂದು ಇನಿತ ಕೂಟೋಡು ಭಾಗವಹಿಸಿನ ಜನ ಮಾತೆರೆಗ್ಲ ಸೊಲ್ಮೆಸಂದ ಒಂದು ಎನ್ನ ಊರು ಉಜಿರೆ ಎನ್ನ ಬೇಲೆ ಎಲ್ಲ ತುಳುನಾಡು ಕುಟ್ಟಿದ ಹೆಂಗ್ ಮಸ್ತ್ ಹೆಮ್ಮೆ ಹಾಕೊಂಡು ಏನ್ ಸುಮಾರು ಆಜಿ ಜಿಲ್ಲೆಗ್ ಇಂದೆತ್ತ ಬೇಲೆಗೋಸ್ಕರ ಇನಿ ಸಮಾಜಡ್ ಏನ ದಾಯಪನೊಂದು ಲೇಪನಂದ ಈ ತುಳು ಸಂಸ್ಕೃತಿ ದುಂಬುದ ಆಚಾರ ವಿಚಾರಡ್ ಎಡ್ಡೆ ಬುದ್ಧಿ ಗೇನ ನಮಕ್ ಎಡ್ಡೆ ತಿಳಿಯೊಂದಿತ್ತು ನಿತ್ಯ ಆಧುನಿಕತೆ ಹಿಡಿದವರ ಜನಕುಲು ಪಾಶ್ಚಾತ್ಯ ಸಂಸ್ಕೃತಿ ಗಾಂಜಾ ಅಫೀಂ ಮದ್ಯಪಾನ ಮಾದಕ ವಸ್ತು ಒಂದಿಕ್ಕ ಮಾತ ಬಲಿಯಾ ಉಂದುಲೆ ಅಂಚಾದಿ ಪುನಗ ತುಳುನಾಡಿಂಚಿತನ ಬರೋದು ದುಂಬಿಜ್ಜಾಂಡ್ ಇತ್ತೆ ಪೂರ ಬದಲಾವಣೆ ಒಂದು ಪೋದಲಿ ಜನಕುಲ್ಲ ಬದಲಾವಣೆ ಒಂದು ಪೋದು ಸಾಧಿತತ್ವನಂಚಿನ ಅಂಜಿ ವ್ಯವಸ್ಥೆ ಒಂದು ಎಕ್ಕು ಮಾತಿರ್ಲ ತುಳುನಾಡದ ಪೆರುಮೆದ ಜನಕುಲು ನಮ್ಮ ಮಾತೆರ್ಲ ಒಗ್ಗಟ್ಟಾದ್ ಸ್ವಸ್ಥ ಸಮಾಜ ನಿರ್ಮಾಣ ಅವಡು ತುಳು ಒರಿಯೋಡು ಬಂತಂಜಿನ ಒಂಜಿ ಒಗ್ಗಟ್ಟಡು ಈ ಕೂಟೊಡ್ನ ಮಾತೆಲ್ಲ ಭಾಗವಹಿಸುವ ಒಂದು ವಿನತಿ ಮಲ್ತೊಂದು ಮಾತರಿಗ್ಲ ಸೊಲ್ಮೆ ಸಂದಾವುದು ಏನ ಪಾತ್ರನ ಮುಕ್ತಾಯ ಮಲ್ತೊಂದು ಪುರ್ಸೋತು ದಾಂತಿನ ಬೇಲೆದ ನಡುಟು ಈ ಕಾರ್ಯಕ್ರಮಡು ಈ ಕಜ್ಜುಡು ಪಾಲ್ದೆತ್ತೊಂದು ಎಡ್ಡೆ ಪುದ ರಡ್ಡು ಪಾತೆರ್ನ ಇರೆಗ್ ಸೊಲ್ಮೆಲು ಸರ್ ನನ್ನ ದುಂಬಗ್ ಇನಿತ ಲೇಸದ ಗುರುಕಾರ್ಮೆ ವಯಸ್ಸೊಂದಿನ ಶ್ರೀ ಯೋಗೀಶ್ ಶೆಟ್ಟಿ ಜಪ್ ಮೆರೆನ ಕಿರು ಪರಿಚಯ ಮಲ್ತೊನ್ನ 15 ವರ್ಷದ ದುಂಬು ತುಳುನಾಡ ರಕ್ಷಣಾ ವೇದಿಕೆ ಸ್ಥಾಪನೆ ಮಲ್ತದು ತುಳುನಾಡ ರಕ್ಷಣಾ ವೇದಿಕದ ಸ್ಥಾಪನಾಧ್ಯಕ್ಷರಾದ ಪುನ ಮೇರು ತುಳು ಭಾಷೆದ ಒರಿಪುಗು ಮೇರು ಮಲ್ತೊಂದು ಪುನ ಸಂಘಟನೆದ ಮೂಲಕದ ಜನಪರ ಹೋರಾಟ ತುಳುನಾಡದ ನೆಲ ಜಲನ್ ಒರಿಪೆರೆ ಮಲ್ತೊಂದು ಪುನ ಕಜ್ಜುಲು ತುಳುನಾಡದ ಜನಕ್ ಮಲ್ತೊಂದು ಪುನ ಸಮಾಜ ಸೇವೆ ಲೆಕ್ಕದಾಂತಿನ ಮೇರಿನ ಸೇವೆ ಗುರ್ತಿಸಾದ್ ಜಿಲ್ಲಾ ರಾಜ್ಯೋತ್ಸವ ಆಚರಣಾ ಸಮಿತಿ ಮೇರೆಗ್ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊಡ್ತುಂಡು ಅಂಚೆನೆ ತುಳು ಸಾಹಿತ್ಯ ಅಕಾಡೆಮಿದ ತುಳು ಯುವ ಸಾಧಕ ಪನ್ಪುನ ರಾಜ್ಯ ಪ್ರಶಸ್ತಿ ಪುರಸ್ಕೃತರು ಮೇರು ಅವತ್ತಂದೆ 2019 ಇಸವಿಡು ವಿಶ್ವ ತುಳು ಸಮ್ಮೇಳನ 3 ದಿನ ನಡಪಾಯಿನ ಪೆರ್ಮೆ ಮೇರೆನ ಇನಿತ ದಿನ ಮೇರು ನಮ್ಮೊಟ್ಟುಗುಪ್ಪುನ ಭಾರಿ ಪೆರ್ಮೆದ ವಿಚಾರ ಯೋಗಿ ಸರ್ ಇನಿತ ಲೇಸುಗ್ ಎಡ್ಡೆಪುದ ಸಂದೇಶ ಕೊರಡು ಪಂಡದು ಭಿನ್ನೈತೊಂದುಲ್ಲ. ನಮಸ್ಕಾರ. ಇನಿ ಮಂಗಳೂರು ವಿಶ್ವವಿದ್ಯಾಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಮಂಗಳೂರು ವಿಶ್ವವಿದ್ಯಾಲಯ ಸಬ್ಜೆಕ್ಟ್ ಕಾಲೇಜು ಈ ಸಂಸ್ಥಳದ ಸೇರಿಗೆಡು ಏನ ಕೊಲಬುದ ಪರಪ್ಪು ಎಗ್ಗೆ ನೂತ ಒರ್ಮನೆತ ತುಳುವೇರ್ನ ಕಥೆಕ್ಲೆಡ್ ಜಾನಪದ ಪಂಪಿನ ಒಂಜಿ ಕಾರ್ಯಕ್ರಮಕ್ಕೂ ಎಂಕ್ಲೆಗ್ ಒಂಜಿ ಸೇರ್ಪೊಂದರು ಬಾರಿ ಒಂಜಿ ಎಡ್ಡ ವಿಷಯ ಪಾಡೋದಾರ ದೇಪನೋಡ ಇನಿ ನಮ್ಮ ಯೋಚನೆ ಮಂತನೋಡ ಮಸ್ತ್ ಬೇಜಾರಪ್ಪು ದೇಪನೋಡ ಐತೆ ನಮ್ಮ ದುಂಬು ಪಾತಿರ್ನ 4 ಜನ ಹಿರಿಯನ್ನಕ್ಕಲ್ಲ ಎಲ್ಲ ವಿಷಯ ಪಂಡೇರು ದೇಪನೋಡ ನಮ್ಮ ಆಧುನಿಕದ ಶೈಲಿಗೆ ಹೋತು ನಮ್ಮ ಸಂಸ್ಕೃತಿ ಮರತದ ಪಂತು ಆಡ ದುಂಬೂರ್ದಿಂಚೆಲ್ಲ ನಮ್ಮ ಸಂಸ್ಕೃತಿ ಸಂಪ್ರದಾಯ ನಮ್ಮ ನಡತು ಬೈದಿನ ಸಾದಿ ಪೂರ ನಮಕ್ ಇತ್ತಾಂಡಲ ಒರಿಜಿನ ಪನ್ನಡ ನಮ್ಮ ಜಾನಪದದ ಕಥೆಗಳ ಮೂಲಕ ಇಡೀ ತಿಳಿ ವೇಷ ಆದ ಪೆರರು ಅಂಚೆ ಕಂಬುಲ್ ಆದ ಪೆರರು ಅಂಚೆ ಭೂತಾರಾಧನೆ ಆದ ಪೆರರು ನಾಗಾರಾಧನೆ ಆದ ಪೆರರು ನಾಗಮಂಡಲ ಆದ ಪೆರರು ಕಂಗೀಲು ಆದ ಪೆರರು ಪ್ರತಿಭೆ ಜಾನಪದದ ಸಾಹಿತ್ಯ ಆದ ಪೆರರು ಜಾನಪದ ಕ್ರೀಡೆಲಾದ ಪೆರರು ಚೆದಕ್ಲೆಗ್ ಮೌಖಿಕ ಸಾಹಿತ್ಯದ ಮೂಲಕ ನಮಕ್ ಗೊತ್ತ ಒಂದು ಬೈ ಕನ್ನಡ ತುಂಬು ಒಂದು ಅಜ್ಜಿಕತೆ ಮೂಲಕ ಜಾನಪದನ್ನು ನಮಕ್ ಗೊತ್ತ ಒಂದಿತ್ತು ಪ್ರತಿಯೊಂದು ಇಲ್ಲಲ ಒಂದು ಅವಿಭಕ್ತ ಕುಟುಂಬ ಬಂತೇರಿದೆ ಯಾಕಂದ್ರೆ ಒಂದೇ ಇಲ್ಲಡು ಅಮ್ಮೇರು ಅರ್ನ ಬೆಗ್ಗನ ಬೆಗ್ಗನ ಜೋಕುಲು ಒಂಜಿ ಇಲ್ಲಡು ಕೂಡು ಕುಟುಂಬ ಅದು ಒಂದು ಒರಿಯೇ ಇಲ್ಲಡು ಒಂದು 20-25 ಜನ ಒಟ್ಟಿಗಿರ್ತಾರೆ. ಕೃಷಿ ಪ್ರಧಾನವಾಗಿ ನಂಚಿನ ನಮ್ಮ ಒಂದು ಜೀವನಡು ಅವಿಭಾಗ್ಯ ಅಂಗವಾದ ಪೂರ ನಮ್ಮ ಒಟ್ಟಿಗಿರ್ತಾರೆ. ಆಡ ಕಾಲಕ್ರಮೇಣ ನಮ್ಮ ಅವಿಭಕ್ತ ಕುಟುಂಬದ ಬದಲು ನಮ್ಮ ಎಲ್ಲೆಲ್ಲ ಕುಟುಂಬ ಯಾನು ಎನ್ನ ಗೊಡದಿ ಎನ್ನ ಜೋಕುಲು ಪಂಪಿನ ಪರಿಸ್ಥಿತಿ ಬೈತ ಅಂಚಾನಗಲಾದ ಅನ್ಕೊಂಡ ನಮ್ಮ ಆಧುನಿಕತೆ ಅದು ಪಾಶ್ಚಿಮಾತ್ಯವಾದ ನಮ್ಮ ಆಕರ್ಷಣೆ ಉಂಟು ಯಾಕಂದ್ರೆ ಯಾನು ಎನ್ನ ಗೊಡದಿ ಎನ್ನ ಜೋಕುಲು ಪಂಪಿನ ದೃಷ್ಟಿ ಹೋದು
ಅವೇ ರೀತಿಯಾದ ನಮ್ಮ ಎಲೆಕ್ಟ್ರಾನಿಕ್ ಎಲ್ಲ ಬರ್ತದೆ ಪ್ರತಿಯೊಂದು ಕೈಟಿಲ್ಲ ಮೊಬೈಲ್ ಯಾಕಂದ್ರೆ ಈ ಮೊಬೈಲ್ ಬರ್ತದ ಪಕ್ಕ ನಮ್ಮದಾದ ನಮ್ಮ ಮಧ್ಯದ ಒಂದು ಬಾಂಧವ್ಯ ಕಮ್ಮಿ ಆಗುತ್ತೆ ಪಂಡ್ರೆ ಒಂಜಿ ಸುಳ್ಳಾಯದ್ದು ವ್ಯಾಪನಡ ತುಂಬ ಒಂಜಿ ಇಲ್ಲದ ತಿರಂಜಿ ಇಲ್ಲ ಪನ್ನಡ ಮಸ್ತ್ ದೂರ ಇರ್ತದೆ ವ್ಯಾಪನಡ ಒಂಜಿ ಇಲ್ಲ ತಿರಂಜಿ ಇಲ್ಲ ಪೋಡಡ ಕೆಲವು ಕಂಡರನ ಕೆಲವು ಜಾಗನ ಕಡಕ್ಕೆ ಪೋಡಿಸ್ತದೆ ಆಡ ಇಲ್ಲಿ ಪರಿಸ್ಥಿತಿ ಚೇಂಜ್ ಆಗಿರ್ತದೆ ಇಲ್ಲಿ ಒಂದೇ ಫ್ಲಾಟ್ ಇದು ಒಂದು ನೂದಿ ಇಲ್ಲಿ ಇರುವುದು ಇಲ್ಲಲ್ಲ ಆಂಡ ಒರಿಯನ ಕಷ್ಟ ತಿರಡೆ ಗುರ್ತಿಸಿ ಒಂಜಿ ಇಲ್ಲಾಡು ದಾಲಾಂಡ ಏರಾಡ ಸೈಟ್ ಪೋಯರ್ಲ ತೀರ್ ಪೋಯರ್ನಲ್ಲ ತಿರಂಜಿ ಫ್ಲಾಟ್ ದಾಗ ಗುರ್ತಿಸಿ ವ್ಯಾಪನ ಅಂಚಿನ ಪರಿಸ್ಥಿತಿಗೆ ನಾವು ಬೈದ ಬಾರಿ ಬೇಜಾರಾಪುದು ತುಂಬದ ಈ ಕಾಲಘಟ್ಟ ಇರ್ತದೆ ಒಂಜಿ ರಾಶಿ ಒಂಜಿ ಪಜ್ಜೆ ಇತ್ತಲ್ಲ ಅತಿ ಏಕ ತಾರ ಇತ್ತನ ಒಂಜಿ ಕಂಡಡು ದೇವರೇ ಈ ಕಾಪುಲ ಪಂಡ ಒರಿಯಲ ಒಂಜಿ ತಿಂಗಳು 2 ತಿಂಗಳು ಬರ್ತದಲ್ಲ ಆ ಒಂಜಿ ವಸ್ತುಲೆ ಏರ್ಲ ಮುತ್ತೊಂದಿದೆ ಯಾಕಂಡ ದೇವರ ಬಗ್ಗೆ ಭಯ ಇರ್ತದೆ ಭಕ್ತಿ ಇರ್ತದೆ ಆಂಡ ಇನ್ನಿತ ಕಾಲಘಟ್ಟ ಅಂತೀರ ಅನ್ಕೊಂಡ ಜನಕ್ಕೆ ಐದು ನಮ್ಮ ಮರತು ಕೊಟ್ಟು ಅಂಚೆನೇಟ ಹತ್ರ ನಮ್ಮ ಜೋಕುಲು ಇನ್ನು ನಮ್ಮ ಹಿರಿಯರು ಎಕಡೆ ತಿಮ್ಮಯ್ಯರು ಪಂಡರು ದಾದ ಪಂಡ ಒಂಜಿ ಜನಕ್ಕೂ ಡ್ರಗ್ಸ್ ಬೇತೆ ಬೇತೆ ಒಂದು ಚಟುವಟಿಕೆ ಸೇರಿದ್ದೇವೆ ನಮ್ಮ ಜೋಕುಲು ನಮ್ಮ ಕೈಗೆ ತಿಕ್ಕೊಂಡಿದ್ದೇವೆ ನಮ್ಮ ಬೇಜಾರಾಕೊಂಡ ಇನಿ ನಮ್ಮ ಇಲ್ಲಡಕ್ಕೂ ನಾವು ದುಂಬು 5 ಜೋಕುಲು 10 ಜೋಕುಲು ಇರ್ತದೆ ಇತ ಒರಿಯ 2 ಜೋಕುಲು ಆ 2 ಜೋಕುಲ್ಲ ಸಾಧಿ ಕತ್ತುಕೋಯದು ಅಂಡ ಇದನ್ನ ಅಸಲು ತನ್ನ ಒಂದು ಅಪ್ಪಮ್ಮ ತೂವಂದಿನ ಪರಿಸ್ಥಿತಿ ಇಲ್ಲ ನಿರ್ಮಾಣ ಆಗ್ತದೆ ಅಂಜದಾಗ ನಮಕ್ ಜಾನಪದ ಕಥೆಗಳು ಮಸ್ತ್ ಮುಖ್ಯ ಯಾಕಂದ್ರೆ ಆ ಕಥೆల ಮೂಲಕ ನಮಕ್ ಒಂದು ಸಂದೇಶದ ಕೊಡದಿರ್ತದೆ ಆ ರೀತಿಯಾದ ನಮ್ಮ ಹಿರಿಯರ ನಕ್ಕುಗಳು ಆ ರೀತಿಯಾದ ದೇವರ ನಕ್ಕಲು ನಮ್ಮನ್ನು ಪರೀಕ್ಷೆ ಮಾಡ್ತೇವೆ ಮತ್ತೆ ಬೇತೆ ಬೇತೆ ಕಥೆ ಓದಿತ್ತ ನಮ್ಮ ಯಾಕಂದ್ರೆ ಆ ಸಾಹಿತ್ಯದ ಹತ್ರ ಅಗುಲು ಬಂಜನ್ ಅದು ಪೇರರು ಬೇತೆ ಬೇತೆ ಅವರು ದೇವ ಪೂಜೆ ಅದು ಪೇರರು ಕೋಟಿ ಚೆನ್ನ ಬೇತೆ ಬೇತೆ ಸಾಹಿತ್ಯದ ನಮಕ್ ದುಂಬು ಹಿರಿಯರ ನಕ್ಕು ಪಡೆದಿದ್ದೇವೆ ಅಜ್ಜಿ ಕಥೆ ಪಡೆದಿದ್ದೇವೆ ಆದ್ರೆ ಈ ಅಜ್ಜಿ ನಕ್ಲೆ ಇದ್ದೇವೆ ಯಾಕಂದ್ರೆ ಅಜ್ಜಿ ನಕ್ಲ ಏನಂತೆ ಪುರ್ಸತಿಲ್ಲ ನಮ್ಮ ಜೋಕ್ಲಿಗೆ ಯಾಕಂದ್ರೆ ಅಜ್ಜಿ ನಕ್ಕಲು ಕಾಲಕ್ಕೆ ಸಸಾರ ಪಂಡಿತ ಪರಿಸ್ಥಿತಿ ನಿರ್ಮಾಣ ಯಾಕಂದ್ರೆ ಆ ಒಂದು ಮಹತ್ವನೇ ಕಮ್ಮಿ ಆಗ್ತದೆ ಕಾರಣ ತುಂಬು ಸತ್ಯಂಗಿ ಇಲ್ಲ ಭಜನೆ ನಡೆಕೊಂಡಿರ್ತದೆ ಸತ್ಯಂಗಿ ಇಲ್ಲ ಜೋಕ್ಲಿಗೆ ಅಜ್ಜಿ ನಕ್ಕಲು ಕಥೆ ಪನ್ನೋದಿರ್ತೇವೆ ನಮ್ಮ ಹಿರಿಯರು ಅಂಚ ಮಾಡ್ತೇವೆ ಇಂಚ ಮಾಡ್ತೇವೆ ಆ ಮೂಲಕ ನಮ್ಮ ಬಾಂಧವ್ಯ ಎಲ್ಲ ಜಾಸ್ತಿ ಆಗುತ್ತೆ ಅಂಚದಕ್ಕನಾಗ ಇನಿ ಬಾರಿ ಸಂತೋಷ ಅಂಡು ಯಾಕಂಡ ಇನಿ ತುಳುವೇರ್ನ ಕಥೆ ಜಾನಪದ ಪಂಪಿನ ಒಂದು ಎಡ್ಡ ಒಂದು ವಿಷಯ ಪಾಡೊಂದು ನಮ್ಮ ಹಿರಿಯರಿಗೆ ಈ ಜಾನಪದ ಅತೆಲದ ಮಹತ್ವದಾದ ಹೌದಾದ ವಿಷಯ ಇರ್ತದೆ ಐತ ಬಗ್ಗೆ ತೆರಿಪೋನಂಚಿನ ಬಾರಿ ಎಡ್ಡೆ ಕೆಲಸ ನಮ್ಮ ಒಂದು ಊರೆಲ್ಲ ಸೇರಿಕೆ ಆಯೋಜನೆ ಮಾಡ್ತೇವೆ ಅಂಚದಪ್ಪನಾಗ ನಮ್ಮ ಇವಾಗ ಯಾನು ಯೋಚನೆ ಮಾಡ್ಕೊಂಡ ಯಾನು ಸಮಾಜಗಳ ಏನ ಪಾತ್ರ ಪಂಪಂದ ತುಳುತ ಸಂಸ್ಕೃತಿ ಸಂಪ್ರದಾಯ ನಮ್ಮ ಉರಿಯೋದು ಸಂಸ್ಕೃತಿ ಸಂಪ್ರದಾಯ ಉರಿನಾಂಡ ನಮ್ಮ ಪೂರ ಉರಿಯ ಸಾಧ್ಯ ಇಲ್ಲ ಯಾಕಂದ್ರೆ ನಮ್ಮ ಒಂದು ಯಾವ ದೈವಾರಾಧನೆ ಪೆರರು ಅಂಚೆನೆ ಕಂಬುಲ ಅದು ಪೆರರು ಸ್ವಲ್ಪ ಬೇತೆ ಬೇತೆ ಆಚರಣೆ ಆಗುತ್ತಾರೆ ಒಂದೇ ಕೊಂಚ ನಮ್ಮ ಏನಾಗಿ ಭಾವನಾತ್ಮಕ ಸಂಬಂಧ ಉಂಟು ಅವೇ ನಮ್ಮ ಒರಿ ಅಗತ್ಯ ಇಲ್ಲಿ ತುಳುನು ಅಧಿಕೃತ ಭಾಷೆ ಆವಡು ತುಳು ಎನ್ಮಲೆ ಪರಿಚಯದ ಸೇರ್ಕೋಡು ಪಂಪಿನ ಒಂದು ಹರಿಮಲ್ಲಕ್ಕ ಪ್ರತಿಯೊಂದು ಒಂದು ಹೋರಾಟ ಅವನು ಪ್ರತಿಯೊಂದು ತುಳುವೇರು ನಮ್ಮ ಭಾಷೆ ಒರಿಪನಲ್ಲ ನಮ್ಮ ಕೆಲಸ ಮಾಡ್ತದೆ ಅವು ಮಸ್ತ್ ಅಗತ್ಯ ಉಂಟು ಯಾಕಂದ ಇಲ್ಲಿ ನಮ್ಮ ಕೆಲವು ಕಡೆಟಿತ್ತೆ ನಮ್ಮ ದುಮ್ಮದ ಆಚರಣೆ ಒರಿಪಾರಿಗೋಸ್ಕರ ಈ ಆಟಿದೊಂದು ಕೂಟ ಆದುತ್ತೇರದು ಕೆಡ್ಡಸೆ ಆದುತ್ತೇರದು ಬೇತೆ ಬೇತೆ ನಮ್ಮ ಇಲ್ಲಿ ಮನ್ಪುನ ಮೂಲಕ ನಮ್ಮ ಪ್ರಯತ್ನ ಬರೋದಿಲ್ಲ ಯಾಕಂದ್ರ ಈ ಏಟೇ ಜನಕ್ಕೆ ಆಟಿದೊಂದು ಕೂಟ ಪಂಡ ಖಾಲಿ ಒಂದು ಆಚರಣೆ ತೂಪ ಮತ್ತೆ ಅವು ಆಟಿದಂಜೆ ಮಹತ್ವ ಪಂಡ ಗೊತ್ತಿದ್ವಿ ಕೆಡ್ಡಸೆ ಪಂಡ ದಾದಂಡ ಗೊತ್ತಿರ್ತದೆ ವಿಶ್ವ ಪರ್ವ ಪಂಡ ಗೊತ್ತಿದ್ವಿ ಯಾಕಂದ ನಮ್ಮ 5 ಪುರ ದೂರ ಹೋತ ಅಂಚದಪ್ಪನಾಗ ನಮ್ಮ ಒರಿಯೋಡಾಂಡ ನಮ್ಮ ಜೀವನ ಒರಿಯೋಡಾಂಡ ನಮ್ಮ ಜನಾಂಗ ಒರಿಯೋಡಾಂಡ ನಮ್ಮ ಸಂಸ್ಕೃತಿ ಒರಿಯೋಡಾಂಡ ನಮ್ಮ ಪೂರೆಲ್ಲ ತುಳು ಭಾಷೆ ತುಳು ಸಂಸ್ಕೃತಿ ಒರಿಯಾಡ ಪ್ರತಿಯೊಂದು ಕೈಜೋಡಿಸೋಣ ಮತ್ತೆ ಅಗತ್ಯ ಉಂಟು ಇಲ್ಲಿತ ಅಂಚದಪ್ಪನಾಗ ಪ್ರತಿಯೊರೆಲ್ಲ ನಮ್ಮ ಇನಿ ನಮ್ಮ ಆಯ್ನಾತ್ ತುಳುತ ಕೆಲಸ ಮಾಡ್ತಾರೆ ಪ್ರತಿಯೊಲ್ಲ ನಮ್ಮ ಒಗ್ಗಟ್ಟಾದ ಕೆಲಸ ಮಾಡ್ಕೊಡು ಪಕ್ಕ ಎಂಕ್ ಈತ ಪಾತ್ರ ಅವಕಾಶ ಕೊಟ್ಟು ನಕ್ಲೆ ಊರೆಲ್ಲ ಸ್ವಲ್ಪ ಅಂತಂದಿಲ್ಲ ನಮಸ್ಕಾರ ಬಾರಿ ಎಡ್ಡೆಪುದ ಸಂದೇಶ ಕೊರ್ದು ಪಾತಿರ್ನ ಇರೆಗ್ ಸೊಲ್ಮೆಲು ಸರ್ ಇತ್ತೆ ಇನಿತ ಲೇಸನ್ ಬಾರಿ ಪೊರ್ಲುಡು ನಡಪಾದ ಕೊರ್ನ ಮಾತೆರಿಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ಪುನ ಪೊರ್ತು ಸುರುಕಾದ್ ಈ ಪೊರ್ಲ ಕಂಠದ ಲೇಸಿಡ್ ಗುರುಕಾರ್ಮೆ ಆದ ಪಾಲ್ಪಡೇನ ಶ್ರೀ ಯೋಗೀಶ್ ಶೆಟ್ಟಿ ಜೆಪ್ಪು ಸ್ಥಾಪನಾಧ್ಯಕ್ಷರು ತುಳುನಾಡ ರಕ್ಷಣಾ ವೇದಿಕೆ ಮೇರೆಗ್ ಉಡಲ ದಿಂಜಿನ ಸೊಲ್ಮೆಲ್ ಕಜ್ಜೊಡು ಪಾಲ್ಪಡೆಯನ್ನ ಶ್ರೀಮತಿ ದಿವ್ಯಾ ಶಿಕ್ಷಕರು ಕೇಂದ್ರೀಯ ವಿದ್ಯಾಲಯ ಎಕ್ಕೂರು ಇರೆಗ್ಲ ಪ್ರೀತಿದ ಸೊಲ್ಮೆಲ್
ನಮ್ಮ ಮಾರ್ಗದರ್ಶಕರು ನಮ್ಮ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜ್ದ ಪ್ರಾಂಶುಪಾಲರು ನಮ್ಮೊಟ್ಟಿಗಿತ್ತೇರು ಡಾಕ್ಟರ್ ಲಕ್ಷ್ಮೀ ದೇವಿ ಎಲ್ ಮೇರೆಗ್ಲ ಉಡಲದಿಂಜಿ ಸೊಲ್ಮೇಲು. ಶ್ರೀ ಧರ್ಮಸ್ಥಳ ಮಂಜುನಾಥ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರು ಶ್ರೀ ಮಾಧವ್ ಸರ್ ಎಂಕ್ನೊಟ್ಟಿಗುಳ್ಳರು ಅರೆಗ್ಲ ಪ್ರೀತಿ ದ ಸೊಲ್ಮೇಲು. ಈ ಕಾರ್ಯಕ್ರಮದ ಸಂಯೋಜಕರಾಯಿನ ಶ್ರೀಮತಿ ವೇದಸ್ಮಿತಾ ಬೊಕ್ಕ ಶ್ರೀ ರಾಹುಲ್ ನೊಕ್ಲೆಗ್ಲ ಮೋಕಿದ ಸೊಲ್ಮೇಲು. ನೆತ್ತೊಟ್ಟುಗು ಲೇಸ್ಗ್ ಮುಗಿತಲೆದ ಚುಕ್ಕೆ ದೀವೊಂದುಲ್ಲ ಮಾತೆರೆಗ್ಲ ಈ ಕಾರ್ಯಕ್ರಮೋಡು ಭಾಗವಹಿಸಿನ ಶಿಕ್ಷಕರು ವಿದ್ಯಾರ್ಥಿಗಳು ಬೊಕ್ಕ ತುಳು ಅಭಿಮಾನಿಲೆಗ್ ಪ್ರೀತಿಡ್ ಸೊಲ್ಮೆ ಸಂದಾಯ್ತ ಮಂತದ್ ಕಾರ್ಯಕ್ರಮಗೂ ಮುಗಿತಲೆದ ಚುಕ್ಕೆ ದೀವೊಂದುಲ್ಲ.